ಮಲೆನಾಡು ವರ್ಷ ಉಳ್ಳಾಲ್ದಿನ ನಡವಳಿಕೆ ಮಾಡ್ಕೊಂಡು ಅಂಚನೆ ಕಡೆ ದುರ್ಗಾಪರಮೇಶ್ವರ ಮಹಾತಾಯಿಯನ್ನು ಅಂಚನೆ ಈ ಗ್ರಾಮ ಬಂದಾಗ ಮೂರು ವಿಷ್ಣುಪುರ ದೇವಸ್ಥಾನ ಮೋಹನ ಗ್ರಾಮದೇವತೆ. ಇಡೀ ಗುಂಡೂರುಗು ಗ್ರಾಮಗೂ ಮೃತ್ಯುಂಜೇಶ್ವರ ಮೃತ್ಯುಂಜೇಶ್ವರ ಮೈನ ಮೃತ್ಯುಂಜೇಶ್ವರ ಅಂತೆ ಕುಕ್ಕಿರಂಕ ಸುಬ್ರಾಯ ದೇವರು ಹಾ. ಆಲೂಡಕ ಸದಾಶಿವ ದೇವರು. ಮಾತ ಈ ಗ್ರಾಮ ಸಂಬಂಧಪಟ್ಟ ಮಾತ ದೇವರೆಲ್ಲ ಅಂಚನೆ ಗ್ರಾಮ ದೇವರೇಟ ಅಂಚನೆ ಅಜಲಾಡಿದ ದೇವರೇಟ ಅಂಚನೆ ಅಷ್ಟಕುಲ ನಾಗದೇವರ ಅಂಚನೆ ಈ ಗುರು ಹಿರಿಯರನ್ನ ಮಾತ್ರ ಪ್ರಾರ್ಥನೆ ಮಾಡಿಕೊಂಡು ಇನ್ನು ಅಜಲಾಡಿ ಪಠ್ಯದ ಸಮಸ್ತ ಕುಟುಂಬದಲ್ಲಿ ಕುಟ್ಟಿ ಸಂಸಾರ, ಕುಡಿ ಸಂಸಾರ, ಕೊರತೆ ಸಂಸಾರ, ಶಿಶು ಬಾಲ್ಯರು ಪೂರ ಎಲ್ಲ ಮುಖಾಂತರ ಮಾಡ್ಕೊಳಂತೇಳಿ ಪ್ರಾರ್ಥನೆ. ಇನ್ನು ಕಾಲಾಂತ ಬರುವಟು ಅಜಲಾಡಿ ಪಠ್ಯದ ಧರ್ಮದೇವಿಯ ಪಿಳಿತಾಮುಂಡಿನ ಅಂಚನೆ ಪಂಜುರ್ಲಿ ಕಲ್ಲುಟಿ ಗುಳಿಗರಾಜನ ಭಂಡಾರ ದೆತ್ತದು ಇಲ್ಲಿ ನೇಮನೇರಿ ಕೊಡ್ಕೊಂಡು ಪಡ್ಕೊಂಡು ಒಂಜಿ ಸಂಕಲ್ಪ ಮಾಡ್ತೀರಿ ಕುಟುಂಬದ ಮಾತ ಸೇರಿ. ಇನ್ನು ಕೇಣಿ ತಿನ್ನಟಾಡು, ಪಾಡಿ ಕುಡಿತೇವಾಡು, ಕತ್ತಿಕಾಡು, ಮೀನು ಇಟ್ಟಾಡು, ಪೊತ್ತಾಂಜಿ ದಿಪ್ಪಟಾಡು, ದೀರಿಂಚಿ ಸುತ್ತೇಡಾಡು ಅಂಚನೆ ಭಂಡಾರ ದೆಪ್ಪರ ಕೊರ್ನಂಚಿ ಶುದ್ಧಾಚಾರಕ್ಕೂ ಕೊರ್ನಂಚಿನ ಎಣ್ಣೆ ಬುಳ್ಳಿಡಾವಾಡು ಅದಾಂಡ ಐದು ಬೊಕ್ಕ ಸುತ್ತೇಡಾಡು ಐದು ಹೋಯ್ತ ಮಾಲ್ಪಿಂಜಿ ಪ್ರಾರ್ಥನೆ ಮಾಡೋದು ಅನೇಕ ಥರದ ಶಾಸ್ತ್ರದ ತಪ್ಪು ಕೂಡ ಆ ದೈವಗಳು ಗುಡು ಬಂದದ್ದು. ಈ ಧರ್ಮದೇವನಿಗೆ ಭಂಡಾರ ದೀಪನಾಗ ವಿಷಗಳಿಗೆಲ್ಲ ಅಮೃತಗಳಿಗೆ ಮಾಡೋದು ಅಂಚನೆ ಸಂಜುಳ್ಳಿ ಕಲ್ಲುಡಿ ದೈವದಲ್ಲ ಒಟ್ಟಿಗೆ ಭಂಡಾರ ದೀಪನಾಗ ವಿಷಗಳಿಗೆ ಅಮೃತಗಳಿಗೆ ಮಾಡೋದು ಕೊಡುದು ದುಮ್ಮು ನಡಪಣಂಚಿನ ನೇಮನೆಯನ್ನು ಪೊರುಳುಳಿ ನಡಪಡಾತು ಅಗಳಿಗೆ ಈ ಕುಟುಂಬದಗಳೆಲ್ಲ ಭಕ್ತಿ ಸಂಸಾರಗಳ ಏನು ಭಕ್ತಿ ಭಕ್ತಿಯರ ಅಗಲಿ ಮಾತೃಗಳ ಅಭಯದ ನುಡಿದ ಗಂಧ ಪ್ರಸಾದ ಕೊಪ್ಪಣಂಚಿನ ಯೋಗ ಭಾಗ ಕೊಡುದು ಇನ್ನಿ ಆ ದೆಪ್ಪಣಂಚಿನ ಬಂಡಾರ ಸೋಮವಾರ ಸಮರದ ಕೊರಲೆ ಬಂದು ಆ ಸಭೆ ಸರ್ವೇರ್ಟಲಗೇಂಡಿತು ಪಟ್ಟೆಗುತ್ತು ಧರ್ಮದೆಯ್ಯ ಏಳ್ನಾಡು ದೆಯ್ಯಗು ಇತ್ತೆತಾತು ಪೊರ್ತು ಎನ್ನ ಕೊರ್ಪೆ ಎನ್ನ ಕೊರ್ಪೆ ಪಟ್ಟೆಗುತ್ತು ಕುಟುಂಬ ಸಭೆ ಸರ್ವೇರ್ಟಲಗೇಂಡಿತು ಏಳ್ನಾಡು ದೆಯ್ಯ ಪಿಲಿಬುತಗು ಧರ್ಮದೆಯ್ಯಗು ಎನ್ನ ಕೊರ್ಪೆ ಎನ್ನ ಕೊರ್ಪೆ ಎನ್ನ ಕೊರ್ಪೆ. ಪರಮ ಪವಿತ್ರವಾయించిన ಮಣ್ಣು ಜ್ಯೇಷ್ಠವಾಗಿ ಜಾಗಿ ಪುಣ್ಯಕ್ಷೇತ್ರ ಆದಿಸ್ಥಳ ಪುಣ್ಯತ ಭೂಮಿ ಧರ್ಮದ ಮಣ್ಣು ಏರಾಯ ಕಾಲದ ಮನ್ನ ಏರಾಯ ಕಾಲದ ಸತ್ಯನ ಏನಿಗೆ ಉಂಡಾತೆರ ಏನಿಗೆ ಸಂಸಾರದ ಕೈಪತ್ತಿನ ಪನ್ಪುನ ಏರಿಗಳ ತೂಯಿನ ಕಣ್ಣಿದ್ದಿಗೆ ಎನ್ನ ಕಿವಿ ಅವು ಇನಿತಾದಿನಡು ಒಂಜಿ ಪೊರ್ತುರು ಪಕ್ಕದ ಸಂಸಾರ ಬದ್ದದು ಈ ಜಾಗ ನೇಮ ನೆರಿ ಮಲ್ತೆ ನೇಮ ನೆರಿ ಮಲ್ಪನಾಗ ಈ ಊರು ಕಟ್ಟಡಿ ಊರದ ಅಜಲಾಡಿ ನಾಲ್ವೂರ್ದ ಬಲ ಇಡು ಏರು ಹಿರಿಯಾಗ್ಲ ಮದ ಚಾಕ್ರಿ ಮಲ್ತೇರ ಅವೇ ಸಂತಾನ ಲೆತ್ತದು ಚಾಕ್ರಿ ಮಲ್ಪಡು ಪನ್ಪುಜನ ಆಗಲಿ ದೈವ ದೇವರ ಮಾತ ಒಂದು ಬುದ್ಧಿ ಕಡಿ ಆ ಬುದ್ಧಿ ಪ್ರಕಾರ ಈ ಕಾಲಡು ಅಲ್ಲ ಬರ್ಪುನಂಚಿದ ಸೇವೆಗೆ ಮನ್ನಾಗ ಆ ಸಂಸಾರ ಲೆಪ್ಪಾಯರು ಅಕ್ಲು ಬತ್ವೀರು ನಾನು ಚಾಕ್ರಿ ಮಲ್ಪೀರು ಅಪ್ಪ ಚಾಕ್ರಿ ಮಲ್ಪುನಂಚಿನಾಗ ಚಾಕ್ರಿ ಮಲ್ಪುನಾಗ ಈ ಪರಮ ಪವಿತ್ರ ಮಾಂಚನಾಗೆ ಜ್ಯೇಷ್ಠ ಮಜ್ಜಾಗೆ ಪುಣ್ಯಕ್ಷೇತ್ರ ಆದಿಸ್ಥಳ ಪುಣ್ಯದ ಭೂಮಿ ಧರ್ಮದ ಮಣ್ಣು ಅನಾದಿ ಕಾಲದ ಕಟ್ಟು ಪೂರ್ವ ಕಾಲದ ಪದ್ಧತಿ ಶ್ರೀಮಠ ಮಲ್ಲೆ ಮಹಾಲಿಂಗೇಶ್ವರ ದೇವರ ಪ್ರಾರ್ಥನೆ ಮಾಡ್ತಂದು ಕುಕ್ಕಿನಡಿಕ ಸುಬ್ರಹ ದೇವನಿಗೆ ಪ್ರಾರ್ಥನೆ ಮಾಡ್ತದ್ದು, ಆಲಾಡ್ಕಡೆ ಸುಬ್ರಹ್ಮಣ್ಯ ದೇವನಿಗೆ ಪ್ರಾರ್ಥನೆ ಮಾಡ್ತದ್ದು, ಸುಬ್ರಹ್ಮಣ್ಯ ದೇವನಿಗೆ ಪ್ರಾರ್ಥನೆ ಮಾಡ್ತದ್ದು. ಇಂಥದ್ದು ನೋಡ್ರಿನೇ ಪಟ್ಟೆ ಗುತ್ತುಡು ಮುತ್ತುದ ಲೆಕ್ಕ ಉಂತಾಯಿನಂಚಿನ ಧರ್ಮದೈವ ಅಷ್ಟು ಕೂಡ ನಾಗದೇವರಿ ವೆಂಕಟರಮ ದೇವರಿ ತತ್ತಿರಿಯಾಗಲಿ ಮಾತ್ರ ಒಂದು ಅಮೃತಗಳಿಗೆ ಪ್ರಸನ್ನ ಕಾಲಡು ಸೂರ್ಯ ಅಸ್ತಮಾನ ಚಂದ್ರವದಯ ಅಸ್ತಮದ ಹೊರತು ಉತ್ತಮದಗಳಿಗೆ ಪ್ರಸನ್ನ ಕಾಲಡು ಬ್ರಹ್ಮತ್ತನುವಂತಾದು ಗುತ್ತು ಬಾರಿಕೆನುವಂತಾದು ಕೂಡಿಂಚಿನ ರಾಜ್ಯಸಭೆ ಸರ್ವೇರ್ಲ ಬಿನ್ನೇರು ನಂಟೇರು ಅದುವೇರು ಪೊದ್ದುವೇರು ನೂರಾರು ಪತ್ಕು ಅದು ಅಮೃತಗಳಿಗೆ ಪ್ರಸನ್ನ ಕಾಲಡು ನನ್ನ ಪೆದನಪ್ಪೆ ಬೇತಾಂಡಲ ಸಾಂಕನಪ್ಪೆ ಧರ್ಮದೈವ ಏಳ್ನಾಡು ಎಣ್ಣ ಬಿಳಿ ಬತ್ತನ್ಬೋ ಏಳ್ನಾಡು ದೇವಿ ಎಣ್ಣ ಬಿಳಿ ಬತ್ತನ್ಬೋ ಏಳ್ನಾಡು ದೇವಿ ಎಣ್ಣ ಬಿಳಿ ಬತ್ತನ್ಬೋ ಒಂಜಿ ರಾಜ್ಯಸಭೆ ಸಂಸಾರ ಸಭೆ ಇರ್ಲ ಏಳ್ನಾಡು ದೇವಿ ಎಣ್ಣ ಬಿಳಿ ಬತ್ತನ್ಬೋ ಎಣ್ಣ ಬಿಳಿ ಬತ್ತನ್. என்ன பூஜிப்பே தர்மதேவ என்ன பூஜிப்பே பூஜாரி தளத்தர சிறியர் வைத்தர்களா என்ன பூಜಿப்பே ಒಂಜಿ ರಾಜ್ಯಸಭೆಗಳ என்ன பூಜಿப்பே ಸ್ವಾಮಿ ಏಳ್ನಾಡು ದೇವನೇ ಜನ್ನಲ್ಲಿ ಇರ್ತಾರೆ ಜರಮಣ ಮಾಡ್ತಾರೆ ಜಾವಕ್ಕೆ ಮದಿ ಮಾಡಿ ಮಾಡಿ ಕಟ್ಟು ತೇರು ಬಾರಿಗೆ ಎಲ್ಲ ಬನ್ನಾರು ಏರ್ಲ ಬಾರಿ ಕಪ್ಪರ ಬನ್ನಾರು ಮಾಲ್ತಿ ಕಟ್ಟು ಕೋಟ ಮುಖಲ್ಲ ಮಾಲೇಡಿ ಬಲ್ಲಾಗ ಸರ್ವಕ್ಕೆ ತುಂಬಡಿ ಸರಣಿ ನೋಡು ಜೆಟ್ಟೋಡಿ ಮೆತ್ತೋಡಿ ಬೋರ್ನೋಡಿ ಸುಮ್ಮನೆ ಆಲಾಡಿ ಕಟ್ಟು ಸದಾಶಿವ ದೇವರ ಬಳ ತಬಗಡೋಣ ಉಕ್ಕಿನಾಡಿ ಕಾಡು ಸುಬ್ರಹ ದೇವರ ಬಳ ತಬಗಡ ಅದು ನನ್ನ ಮೂಡಾಯಿ ಪಡ್ಡ ಇವೆಯಲ್ಲಿಗೆ ಸೀಮೆಟೆಗಳ ಮಹಾಲಿಂಗೇಶ್ವರ ದೇವರ ಇಪ್ಪತ್ತು ಮತ್ತೊಂದು ಆತನ ಕರಡು ನನ್ನ ಅಜಲಾಡಿ ನಾಲ್ವರು ಜೊತೆ ಮತ್ತು ಅಜಲಾಡಿ ನಾಡು ಬೆಳಿಗ್ಗೆ ಒಂದು ಬೆರ್ಮಂಗೆಲ್ ಗೊತ್ತಿ ಸವಣ ಬೆರ್ಮಂಗೆಲ್ ಗೊತ್ತಿ ಸವಾಡಿ ಹೊತ್ತು ಆಸೆ ಇರ್ತೊಂದು ಅಜಲಾಡಿ ನಾಲ್ವರು ಜೊತೆ ಅಜಲಾಡಿ ನಾಡು ಬೀರಮರ್ಲಲೆ ಬರಬಕ್ಕೊಣ ಬೀರಮರ್ಲಲೆ ಬಲಬಕ್ಕದ ಪಟ್ಟು ಶ್ರಾವಣದಲ್ಲ ಅಷ್ಟ ಕಾಲ ನಾಗದೇವರ ಬಲ ತಬಗಣ ನಾಗದೇವರ ಬಲ ತಬಗಡಾದ ಅವು ಜಾಗೆ ಬತ್ತಣ ಅವು ಜಾಗೆ ಬತ್ತಣ ಮೂಡಾಯಿ ಕುಕ್ಕಿಯ ಪಟ್ಟು ಇಪ್ಪು ಸೀಮೆ ಪಿರಬಡ್ದು ಕೊಡಿಯಾದರು ಕಡೆ ಬಡ್ಡ ನಡುಕುರಿಯ ತಗುತ್ತು ನಡುಕುರಿಯ ತಗುತ್ತರು ಮಮ್ಮಲಿ ಜನ ಕಟ್ಟ ವೈಕಂಜನ ದೀಪನ ಮಾಡ್ತಾರ ಕುರಿಯ ತಗುತ್ತರು ಏಳ್ನಾಡು ದಿನ ಕುಟುಂಬದ ಕೈ ಬತ್ತಣ ಕುಟುಂಬದ ಕೈ ಬರ್ತದೆ ಕೊಡಿಯಾದರು ಕಡೆ ಬಡ್ಡೆ ಎಣ್ಣವರ್ಪು ಕುಟುಂಬ ಸಭೆ ಸರ್ವ ಕಾಲ ಕರಿತುಕೊಂಡು ಒರೆಯಾಗಲ ಕಾಲದ ಮದಿಬಿಡು ಹಿರಿಯಾಗಲಿ ಬತ್ತದು ಬಟ್ಟದ ಮಣ್ಣು ಗುತ್ತದ ಮಣ್ಣು ಹಿರಿಯಾಗಲಿ ನೆಲ ಇರಿ ಹಿರಿಯಾಗಲ ಕಾಲ ಕರಿತುಕೊಂಡು ಒರೆಯಾಗಲ ಕಾಲದ್ದು ನಿಂತಾದ ಪೊರ್ತು ನಿಗ್ಲ ಕಾಲ ನಿಗ್ಲ ಕಾಲುಡು ಗ್ರಾಮ ದೇವರನ್ನು ಒಂದಾನೆ ಮಲ್ತೊಂದು ಸೀಮೆ ದೇವರನ್ನು ಒಂದಾನೆ ಮಲ್ತೊಂದು ಗುರಿ ಹಿರಿಯಾಗಲಿ ಒಂದಾನೆ ಮಲ್ತು ವೆಂಕಟರಮ ಸ್ವಾಮಿನ ಒಂದಾನೆ ಮಲ್ತೊಂದು ಸೂತ್ರ ನಿರ್ಮಾಣ ಮಲ್ತದು ಸೂತ್ರಡು ಧರ್ಮದೇವರಿನ ಪ್ರತಿಷ್ಠೆ ಮಲ್ಪಾತು ಅವೊಂಜಿ ಮೂಡಾಯಿ ಪವಿತ್ರವಾಯಿನ ಮಣ್ಣಿಟ್ಟು ಪತ್ತೆ ಪಟ್ಟೆ ಗುತ್ತದ ಮಣ್ಣಿಡು ಧರ್ಮದೇವತ ಭತ್ತ ಪಕ್ಕೊಡಿತ್ತ ಉರಿಮಾಣಿ ದೂತ ಪಟ್ಟಗ ಅಮೃತಗಳಿಗೆ ಎನ್ನಬಲೆ ಬತ್ತಬೆ ಎನ್ನಬಲೆ ಬತ್ತಬೆ ಎನ್ನಬಲೆ. Thank you. ಧರ್ಮದಯ್ಯ ಏಳ್ನಾಡು ದೆಯ್ಯಗು ಇತ್ತೆದಾದ ಪೊರ್ತು ಗಂಧಬುಳ್ಯ ಕೊರ್ಪೆ ಗಂಧಬುಳ್ಯ ಕೊರ್ಪೆ ಪಟ್ಟೆಗುತ್ತು ಕುಟುಂಬ ಸಭೆ ಸರ್ವೆಟ್ಟೊಳಗೆ ಏಳ್ನಾಡು ದೆಯ್ಯೋ ಗಂಧಬುಳ್ಯ ಕೊರ್ಪೆ ಗಂಧಬುಳ್ಯ ಕೊರ್ಪೆ ಗಂಧಬುಳ್ಯ ಕೊರ್ಪೆ. ರಾಜಮಂಡಲ ಸೀಮಮಂಡಲ ಬಂಜ ರಾಜ್ಯ ಸಭೆ ಸರ್ವೇಳ ಪರಮ ಪವಿತ್ರ ವಾಂಚಿನವನ್ನ ಜ್ಯೇಷ್ಠ ಬಾಚಾಗೆ ಏನಿಗೆ ಏನಾಡ್ದೇವೆ ನೆಲಾತೆ ಏನಿಗೆ ಜಲಾಡಿ ನಾಲ್ವರು ಜನನಾಥನ ಏನಿಗೆ ಬಟ್ಟೆ ಗೊತ್ತಾದನ ತೂನ ಕಣ್ಣಿದ್ದಿ ಕೆನ್ನ ಕೆಬೀತಿ ಸೇವೆ ಸಂದು ಬರುವಳು ನಾಡ ಆಪನ ಸೇವೆ ಕೀರ್ವಾರ ಭಂಡಾರಿಗೆ ತಾವಣಿದ್ದ ಸೇವೆ ಒರಿದುಕೊಂಡು ಕುಟುಂಬ ಸಂಸಾರ ಕೂಡಿಯರು ಒತ್ತಿ ಕಟ್ಟಿಯರು ಪಾರಿ ಬಂಡೇರು ಸಾನರ ಮನೆ ಕಟ್ಟಿಯರು ಭಗವತಿ ಬಹಳ ಮಲ್ಪೇರಿ ಆ ಕಾಲ ಕರೀನಿ ವರ್ಷಾಜಿತ ಆಯನ ಕಾಲಾಜಿತ ಮೆಚ್ಚಿ ಈ ಕಾಲಾಜಿತ ಮೆಚ್ಚಿರಿ ಇನ್ನೇ ಗುತ್ತು ವಾರಿಕೆ ಉಂಡು ಬ್ರಹ್ಮ ಸಭೆ ಉಂಡು ಸಂಸಾರ ಸರ್ವೇ ನೈತದೆ ರೆಡ್ಡು ಕೈ ನೀಡಿದೆ ಪತ್ತು ಮೇಲೆ ಒಟ್ಟು ಮಾಡ್ತದೆ ಪ್ರಾರ್ಥನೆ ಮಾಡ್ತದೆ ಧರ್ಮದ ಹೇಳ ಕುಟುಂಬ ಹೊಡ್ತಾನೆ ಬಲ್ಲ నీకు ಪಟ್ಟೆ ಗೊತ್ತಿಲ್ಲ ಐದು ಪಂಚಾಮೃತ ಕೊರ್ಪೊಂದು ನೆನವರಿಕೆ ಮಾಡ್ತೀರಿ ನೆನವರಿಕೆ ಮಲ್ಪಡಗ ಚೀಮೆಡು ಮಲ್ಲ ಮಾಲಿಂಗೇಶ್ವರ ದೇವನ ಎಚ್ಚರಿಕೆ ಮಾಡ್ತಾನೆ ಬಲ್ನಾಡು ಅಳು ತೀರ್ಥ ಬಲ್ನಾಡು ಮಿತ್ತ ಮುಳ್ಳನಾಡು ಬಲ್ನಾಡು ಅಪ್ಪೆ ಒಳ್ತಿ ಬುಲ್ಲಾದಿನ ಎಚ್ಚರಿಕೆ ಮಾಡ್ತಾನೆ ಗ್ರಾಮದ ಒಳಗಡೆ ಕುಕ್ಕಿನೊಳಗ ಸುಬ್ರಹ್ಮಣ್ಯ ದೇವರ ಎಚ್ಚರಿಕೆ ಮಾಡ್ತಾನೆ ಪಟ್ಟದ ಮಂಡಳಿ ಅಷ್ಟಕುಲ ನಾಗದೇವರಿ ವೆಂಕಟರಮ ದೇವರ ಎಚ್ಚರಿಕೆ ಮಾಡ್ತಾನೆ ಹತ್ತಿರ ಎಚ್ಚರಿಕೆ ಮಾಡ್ತಾನೆ ಸಂತೋಷರು ಅಮೃತಗಳಿಗೆ ಪ್ರಸನ್ನಗಾರರು ಸಂತೋಷರು ಧರ್ಮದೇವಗು ಗಂಗಾ. ಏಳ್ನಾಡು ದೈವನೇ ಮನತೆಲಿಲ್ಲ ಅಪ್ಪೆ. ಪೂರ್ವಕಟ್ಟೆ ಪೂರ್ವ ಸಂಪ್ರದಾಯ ಪ್ರಕಾರಡು ಮಿತ್ತು ನಾರಾಯಣ ದೇವರ ತಿರ್ತಪ್ಪೆ ಭೂಮಿದೇವಿ ಮೂಡಾಯಿ ಕುಕ್ಯ ಪಡ್ಡಾಯಿ ಪೈವಳಿಕೆ ನಡುಪುತ್ತೂರು ಏಳ್ನಾಡು ನಮ್ಮ ಸೀಮೆ ನಮ್ಮ ಮಾಗಣನೆ ಕಾತಂದು ಚಿತ್ನ ಮಹಾಸ್ವಾಮಿ ಮಹತೋಬಾರ ಮಹಾಲಿಂಗೇಶ್ವರ ದೇವರೇಣಿ ಪಟ್ಟೆಗುತ್ತದ ಪರಮ ಪವಿತ್ರವಾಯಿನ ಮಣ್ಣಿಡಿ ಸೇರ್ನಂಚಿತ್ನ ಸಭೆ ತಕ್ಕಲ ಪರವಾದ ಗುತ್ತು ಬಾರಿಕೆ ದಕ್ಕಲ ಪರವಾದ ಪಟ್ಟೆಗುತ್ತದ ಕುಲಕೋಟಿ ಕುಟುಂಬದಕ್ಕಲ ಪರವಾದಿ ಇಂಕ್ಲ ಮಾತೆಲ್ಲ ನೆನವರಿಕೆ ಮಲ್ತೊಂದು ದೇವರನ್ನ ಬಲಬಾಗುಡು ಮೇರೆ ಎಂದು ಬತ್ತಂಚಿತ್ನ ಎರಡೂರ ಮಣ್ಣಿಡಿ ಒರಿವಟ್ಟಿ ವಿನಾಯಕ ದೇವರಿ ದಂಡನಾಯಕ ಉಳ್ಳಾಕಳು ಬಲ್ಲಾಡೆ ಉಳ್ಳಾಳ್ತಿನ ಸೂಕ್ಯ ತೋದು ಕಡ್ಯ ಪಜಿಮಣ್ಣು ಅಜಲಾಡಿ ನಾಲೂರ್ದ ಉಳೈಡು ಗ್ರಾಮ ದೇವರಿ ಮೃತ್ಯುಂಜೇಶ್ವರ ದೇವರಿ ಕುಕ್ಕಿನಡ್ಕಡೆ ಸುಬ್ರಾಯ ದೇವರಿ ನಂದು ಮಲ್ತೊಂದು ಈ ಗ್ರಾಮನು ಕಾತಂದು ಬತ್ತಂಚಿತ್ನ ಗ್ರಾಮಗೂ ಎದೆಗೊರನಂಚಿತ್ನ ಗ್ರಾಮಾಧಿಕಾರದ ಗ್ರಾಮದೈವಳು ರಾಜ್ಯೋಡು ರಾಜ್ಯಭಾರ ಮಲ್ತೊಂದು ಬತ್ತಂಚಿತ್ನ ರಾಜ್ಯಂದೈವಳಿನ ಮಾತ ಸಂಸಾರದಕ್ಕಲ ಪರವಾದ ಈ ಪೊರ್ತುಡು ಸ್ಮರಣೆ ಮಲ್ತೊಂದು ಈ ಭೂಮಿಗೆ ಜತ್ತ ಬನ್ನಾಗ ಭೂಮಿನೇ ತುಂಬೊಂದು ಬತ್ತಂಚಿತ್ನ ಅಷ್ಟಕುಲ ನಾಗವಿರ್ಮೇಲಿ ಅಜಲಾಡಿ ಬೂಡು ಪಟ್ಟತ ಚಾವಡಿ ಜನನದ ಇಲ್ಲಾಡು ಬೀರಮರ್ಲೇರಿ ಪುರಾತನ ಕಾಲದ ಬಲ್ಲಾಕಳು ಆ ಮಣ್ಣಿಡಿ ಈರ್ನ ಸಾನ್ನಿಧ್ಯ ಮೂಲಾರ ಬಾರಿಕೆಡಿ ಒರಿದಯ್ಯ ಪಂಜುರ್ಲಿನ ಸಾನ್ನಿಧ್ಯ ಈ ಮಣ್ಣಿಡಿ ಅಕ್ಕಲ ಗುರು ಹಿರಿಯಕ್ಕಲು ಅಕ್ಕಲ ಗುರು ಹಿರಿಯಕ್ಕಲು ಆರಾಧನೆ ಕರ್ತಂದು ಬತ್ತಂಚಿತ್ನ ಪಟ್ಟೆ ಗುತ್ತು ಧರ್ಮ ಚಾವಡಿದ ಉಲೈಡು ಮನೆ ದೇವರು ವೆಂಕಟರಮಣ ದೇವರು ಅಂಚನೆ ಈ ಮಣ್ಣಿಡಿ ಈರ್ನ ಎಡಬಾಗುಡು ಬಲಬಾಗುಡು ಮೆರೇಂದು ಬತ್ತಂಚಿತ್ನ ಸಮಸ್ತ ದೈವ ದೇವರಿನು ಸಂಸಾರದಕ್ಕಲ ಪರವಾದಿ ರಾಜ್ಯ ಮಾಗಣದ ಪರವಾದಿ ಎಂಕುಲು ಸ್ವರದೆರ್ತದ ಅರಿಕೆ ಮಲ್ತೊಂದು ಇತ್ತಿ ಸಂಸಾರ ಬತ್ತಿ ಬಿನ್ನೆರಿ ನೂಲುಪಾಲು ನೂದ್ದಾಲಿ ಜಾಗ ಜಾಗದ ಕರ್ತುನಕ್ಲು ಗುತ್ತು ಗುತ್ತದ ಬಾರಗೇರ್ ನಕ್ಲು ಗೃಹದ ಎದುರುಗು ಸದರಾದಿ ಒಂಜೆಪ್ಪೆ ಜೊಕ್ಕು ಲೆಕ್ಕ ಕೂಡ್ದು ವಿರ್ಪಣ ಚಿತ್ರ ಅಮೃತಗಳಿಗೆ ಮೂಜಿ ಕಾಲ ಸೇವೆ ಕೊರ್ದು ಇನಿ ಐನೇ ಕಾಲಗೊರ ಕೊರ್ಪುರಾಂದು ನಿಶ್ಚಯ ಮಾಡ್ತಾರ ಚಿತ್ರ ಈ ಅಮೃತಗಳಿಗೆಡಿ ಅಕಲ ಪರವಾದಿ ಬಂಟ ಕುಲಕ್ಕು ಬಂಗಾರ ಎಂದು ಮಣಪಾತುಗರನ ಚಿತ್ರ ಪೆದ್ದಿಯಪ್ಪೆಗೆ ಸರಿಸಮಾನವಾದಿ ಪುನ ಚಿತ್ರ ಧರ್ಮದೈವಡ ಅಕಲ ಪರವಾದಿ ಪಟ್ಟೆಗುತ್ತದ ಪರಮ ಪವಿತ್ರವಾಯಿನ ಮಣ್ಣಿಡು ಪ್ರಾರ್ಥನೆ ಮಲ್ತೊನ್ನ. ಅಪ್ಪೆ ಅನಾದಿ ಕಾಲದ ಕಟ್ಟಿ ಪೂರ್ವಕಾಲದ ಪದ್ಧತಿ ಪೂರ್ವಜರ್ನ ಕಾಲಡು ಗ್ರಾಮಿ ಮರ ಕೂರ ಬಟ್ಟೆರಿ ಅಪ್ಪೆರ್ನ ಅಮ್ಮೇರನ ಪಿತೃಕಾರ್ಯ ಮಲ್ಪಡು ಒಂದು ಪೆರಿಯವಡಕ್ಕೈ ಗಂಗೆಗೆ ಪೋನಗ ಆರು ಗಂಗೆಡು ಮೀತ ಶುದ್ಧಾದಿ ಪಿತೃಕಾರ್ಯ ಮಲ್ಪಡ ಚಿತ್ರ ಹೊರ್ತುಡು ಗಂಗೆನು ತೂದು ಆರು ಮೆಚ್ಚೇರಿಗೆ ಆರೇನು ತೂದು ಗಂಗೆ ಮೆಚ್ಚೇರಿಗೆ ಆ ಪೊರ್ತುಡು ಗಂಗೆದ ನಡುಟು ಮುತ್ತು ಸತ್ತಿಗೆ ಪೆರಣಪಲ್ಲೆಂಕಿಡು ಆಸರ್ತಿತ್ರ ಚಿತ್ರ ಪಿಲಿಭೂತ ಪಿಲಿಚಾವಂಡಿ ಮರಕೂರ ಮೂಡುದ ಮರಕೂರ ಬಟ್ಟಿರ್ನ ಬೆರಿ ಬತ್ತದು ಮರಕೂರ ಬೂಡುಗು ಬತ್ತದು ಮರಕೂರ ಬಟ್ಟಿರ್ನ ಕಾಲ ಕರಿನಗ ಎಲಿಯದ ಬೂಡುದ ಜಾವಕ್ಕೆ ಮದಿಮಾಲಿನ ಕೈ ಬತ್ತದು ಜಾವಕ್ಕೆ ಮದಿಮಾಲಿನ ಕೈಟಿ ತರೆತ್ತ ಕಟ್ಟಡಿ ಒದಕ್ಕೆ ಸರಂಗಡಿ ಒರ್ಪುಂಡಿ ಮುದ್ರಡಿ ಒತ್ತೆ ಕೊಲ್ತಿರಿಟಿ ಆರ್ನ ಕೈಟಿ ಹೋಮನೇಮನು ದೆತೊಂದು ಆರ್ನ ಕಂಡನಿ ಬ್ರಾಣೇರ್ನ ಕ್ಲಿಂಕ್ಲ ಭೂತನಂಬುಜ ಅಂದು ಕುಚ್ಚಣದ ಬಾತೆರ ಬನ್ನಗ ಅಕ್ಲೆನ ಕೈ ಬಿಡುದು ಸೊರಕ್ಕೆ ಮಂಜಗೊಟ್ಟ್ಯಾಡು ಬಲ್ಲಾಕೆಲ್ಲ ಕೈ ಬತ್ತ್ಯಾರು ಬಲ್ಲಾಕೆಲ್ಲ ಕಾಲ ಕರಿನಗ ಪ್ರತಿ ಬಲ್ಲಾಕಳಾದಿ ಒಕ್ಕೆತ್ತಿರಿ ಪಾಲು ಬಂಟ ಕುಲ ಶಟಿವಾಲಕಲ ಕೈ ಬತ್ತದೆ ಅಕ್ಲೆಗೆ ಮಾತೆರೆಗ್ಲ ಪೆದ್ದಿನ ಅಪ್ಪೆನಕ್ಳು ಬೇತೆ ಬೇತೆ ಅನ್ನಂಡ್ಲ ಇಡೀ ಬಂಟ ಕುಲಕ್ಕೂ ಸಾಂಕನದಪ್ಪೆ ಧರ್ಮ ದೈವ ಅಂದು ಮಡಪಾತುಗರನ ಚಿತ್ರ ಏಳು ಲೋಕಮನೆಯ ದೀವಿ ಬಲಿವಾರಣೆ ಮಾಡಿದ ಚಿತ್ರ ಏಳ್ನಾಡು ದೈವ ಅಪ್ಪೆ ಅಂಚಿತ್ರನ ದೈವಗೂ ಪಟ್ಟೆಗುತ್ತದ ಮಣ್ಣಿಡು ಇಡೀ ಕುಟುಂಬ ತರೆಕ್ಕೆ ತರೆ ಒಪ್ಪಿದು ಕೈക്ക് ಕೈ ಜೋಡಿದು ಪೋಯಿ ಕಾಲದ ನೆನಪುಡು ಈ ಕಾಲದ ಕಾಲಾವಾದಿ ಹೋಮನೇಮ ಒಪ್ಪಿತ್ತು ಕೊರ್ನಾಗ ವಿಷಗಳಿಗೆ ನಾ ಅಮೃತಗಳಿಗೆ ನಾನು ಎಂಕ್ಲೆಗೆ ಏರಕ್ಲೆ ಗೋಚರಿಜ್ಜಪ್ಪೆ ವಿಷಗಳಿಗೆ ತಿಂಡ ತಟ್ಟುಬಾರ ಉಣ್ಲಿ ಅಮೃತಗಳಿಗೆ ತಿಂಡ ಒದಗಾದು ತೊಳ್ಳಿ ಆವಂದಿಗಳಿಗೆ ಪೋಂಡಪ್ಪೆ ಆಪಣಗಳಿಗೆ ಬರ್ತುಂಡು ಆಕಾಶ ಬುಡೊಳ್ಳಿ ಭೂಮಿಡ ಒಳ್ಳಿ ಭೂಮಿ ಬುಡೊಳ್ಳಿ ಅಜಲಾಡಿ ಬುಡು ಪೂರ್ವಜರು ಬಂದ್ಪುಣ ಪಾರಿಮಂತೊಳ್ಳಿ ಪಟ್ಟೆಗುತ್ತದ ಗುರು ಹಿರಿಯಕ್ಲು ಬಂದ್ಪುಣ ಪಾರಿಮಂತೊಳ್ಳಿ ಇನಿ ಹಿರಿಯ ಸ್ಥಾನುಡು ಕಿರಿಯಕ್ಲು ಬಂದ್ಪುಣ ಪಾರಿಗೆಳ್ಳಿ ನೀರ್ನ ಮಣವಚ್ಚ ಮಾಡಾಲೆ ಮಣವಚ್ಚ ಬಿಟ್ಲೆ ಕೊಡಿಯಡಿಟ್ಟಾಲೆ ಕೊಡಿಯಡಿ ಬಿಟ್ಲೆ ಪತ್ತೊರೆ ಪಾರಿಡಾಲೆ ಪತ್ತೊರೆ ಪಾರಿ ಬಿಟ್ಲೆ ದೀಡಿ ಬಲಿಟ್ಟಾಲೆ ದೀಡಿ ಬಲಿ ಬಿಟ್ಲೆ ಅಪ್ಪ ಬೆದನ ಬಾಳೆಗೆ ಅರೆಗಳಿಗೆ ಜೋಗ ಬರ್ಪಾದಿ ಕಟ್ಟಾಯಿನ ಕನ್ಯನೆ ಮಾಡು ಪಟ್ಟಗುತ್ತದ ಮಂಡಳಿ ಎಲ್ಲ. ಸಂಪ್ರದಾಯ ಪ್ರಕಾರಡು ಪೊಸತ್ತು ತೋಡಂದೆ ಪರತ್ತನಿಗೆ ಬಂದೆ ಈ ಕುಟುಂಬ ಸಂಸಾರ ಒಟ್ಟಿತ್ತು ಕೊರ್ಪುರ ಸೇವೆ ಐಟ್ ಏಕಲ ತಪ್ಪು ತಾಂಗ ಬತ್ತಿಪ್ಪು ತಪ್ಪಾಪಣೆ ಬಿಡುಬತ್ತೊಳ್ಳ ಒಪ್ಪಾಪಣೆ ಕೈಕೊಳ್ಳ ಪಟ್ಟೆ ಗೊತ್ತುದ ಮಣ್ಣಿಡಿ ಪಾದೆಗೆ ದಕ್ಕಿನ ಬಿತ್ತಿದಾಂಡ ಕೊಡಿಪಾವುಳ್ಳ ಮಾತೆರೆಗ್ಲ ಕೈ ಕಾಲಿಗೆ ಸುಖ ಕೊಡ್ಲ ಮನೆ ದೇವರನ್ನ ಬಲತವಾಗುಡು ಗುರು ಹಿರಿಯಕ್ಕಳು ನಮ್ಮೊಂದು ಬತ್ತಿನ ಚಿತ್ರ ದೇವರ ಸಮಾನ ಪೆತ್ತಿಯಪ್ಪಗೆ ಸರಿ ಸಮಾನವಾದ ಚಿತ್ರ. ಬಿನ್ನೆರ ನಂಟೆರ ಅದು ಅಮೃತಗಳಿಗೆ ಪ್ರಸನ್ನ ಕರಡು ಸಂತೋಷರು ದೇವನಾಡ ದೈವ ಧರ್ಮ ದೈವಗು ಅಣಿಗಟ್ಟುವೋ ಧರ್ಮ ದೈವಗ ಅಣಿ ಶನಿ ಕೊಟ್ಟ ಸಿಂಗರಾಯ ಅಣಿ ಕೊಟ್ಟ ಇತ್ತಾಪೆ ರುಂಡದ ಮಿಕ್ಕಿ ರುಂಡ ಏರ್ಪೆ ಅಜಲಾಡಿ ಪಟ್ಟೆ ಈ ಪಟ್ಟೆತ್ತದೆಂದು ಪಟ್ಟೆಗೆ ನಾನು ಸೇರಿ ಅವನು ಪೀತಾಂಬರ ಸೇರಿ ಪಟ್ಟೆ ಪೀತಾಂಬರ ಹಾಕಿದ ಈ ಪಟ್ಟೆದ ಮಣ್ಣಲ್ಲಿ ಸಂಸಾರ ಮಾತ ಇಡೀ ಮುಟ್ಟ ದೂರ ದೂರ ಇತ್ತೆ ನಾ ದೂರ ಮುಟ್ಟ ಲೆಕ್ಕ ಬರ್ತಾರೆ ಈ ಮಣ್ಣು ಸೇರಿ ಸಂಸಾರ ಧರ್ಮದೇವ ಅಣಿಗಟ್ಟುವೋ ಅಣಿಗಟ್ಟುವೆ ಅಣಿಗಟ್ಟುವೆ. ದೋಸರೆ ಅಪ್ಪ ಸುಖ ಲಮ್ಮೆಲಂಗನು ತನಿಕಾಯಿ ರಾಮೇಶ್ವರ ಬಳಿಕಾಯಿ ಗೋಕರ್ಣ ಸರಿಯಾಗಿಲ್ಲ ಹಿರಿಯ ಬಳಿಕಾಯಿ ಗಂಗೆ ಕೊಡ್ಬಾರ್ದು ಮಾಡ್ಕೊಳ್ಬಟ್ಟೆ ಅಪ್ಪೇರೆ ಸುಖ ಲಮ್ಮೆಲಂಗನ್ ಅಪ್ಪೆ ಸುಖ ಲಮ್ಮೆಲಂಗನ್ ತಿಂದವರಿಗೆ ಕರಡು ಸಾವಿರಲಿಂಗ ಉದ್ಭವಾಯನ ಶಾಸ್ತ್ರಲಿಂಗ ದೇವರ ಇಟ್ರಿ ಏರಿಂಚಿನ ಗರುಡೆ ತೋಜಿನ ತೋಳು ತಂಪಡ್ತ ಸರದನಿ ಬೇಕಂದ್ರೆ ನಮೋ பெரியோனமோ ಬಳಿಕೈ ಹಾಕಂಗೆ ಪಿರಾವುಡು ಬೆರಿಗೆಲ ಆಣ ಸುತ್ತೇನೆ ಅಡ್ಡ ಬಡ್ಕರ್ತಾರೆ ಪಣ್ಣ ಸುತ್ತೇನೆ ನೀಟ ಬಡ್ಕರ್ತಾರೆ ಶಾಸ್ತ್ರಿಗ ದೇವರ ನಡಕ ಬರ್ಪರಿಗಳ ಒಂದು ನಮೋ ತಪ್ಪಂದೆ ತತ್ತಿರಿಗನ ಪತ್ರ ಕಳ್ಕೊಳಗೆ ತರಿಗೆಲ ಕುಳಯಂಗನಿಗೆ ಬಾಡಿಗೆ ಕೊಂಡಾಯಿ ಬರಿಗೆ ದೇವರಿಗೆ ಬಾಡಿಯರೆ ದೇವರ ಕುರಿತು ದೇವಬಳಿ ಭೂತಲ ಕುರಿತು ಭೂತಬಲಿ ವರ್ಮ ಮಂಗನ ಬಂದ ಆದಿಬಲಿ ವಸ್ತರಿಗೆ ಮರಕುಡ ಪಟ್ಟರೆ ಸ್ವಾಮಿ ಅಂತ ದುಂಗುವಲೆ ದುಂಗುವಲೆ ಎಂಕಿನ ಹಿರಿಯಕ್ಕನ ಕಾಳು ಈ ಪಟ್ಟೆಗುತ್ತದ ಮನೆಯಲ್ಲಿ ಧರ್ಮದೈವದ ಆರಾಧನೆ ಆಚರಣೆ ಇಂಚ ಮಾತಿರ್ತದೆ ಗೋಚರ ಅವಾಗ ಇಲ್ಲಿ ಕೇಳಿನ ಕೇಳಿ ಪಲ್ಯ ಬಾಯಿ ಮಾತ್ರ ತುಂಬಿನ ಕಣ್ಣು ನಮ್ಮ ವಸ್ತು. ಅವಾಗ ನಮ್ಮ ಕಾಳು ಒಂದು ತರವಾಡಿ ಒಲಿ ಹಿರಿಯರೇ ಒಂದು ಧರ್ಮ ದೈವ ಈ ತರವಾಡು ಒಂಜಿ ನಾಡಿಯನ್ನು ಪೂರ್ವಜರು ಮಲ್ತಿದ್ದಾರೆ. ಆ ಪ್ರಕಾರಡು ಮೂಜಿ ವರ್ಷ ನಿಕ್ಲು ಸೇವೆ ಕೊರಿಯಾರು. ಇತ್ತೆ ಐನ ಕಾಲ ಕರಿದು ನಮ್ಮ ನಾಲ್ನೇ ಸೇವೆಯನ್ನು ಕೊರ್ಪುನಲ್ಪ ಒಂದು ವಾರಡು ಗಗ್ಗಾರ ತೆಚ್ಚಿ ಐಡ್ದ ಬುಕ್ಕ ಅಗ್ಗಿದ ಜೀಟಿಗೆ ಬತ್ತೊಂದು ಅಗ್ನಿ ತೆಚ್ಚಿ ಇತ್ತೆ ನೇಮ ತೆಚ್ಚಿಡು ಅಪ್ಪೆ ಎಂಕ್ಲೆಗ್ ಬಂಟ ಕುಲಕ್ಕು ಬಂಗಾರ ಎಂದು ಮಲ್ತೇರಿ. ಪುತ್ತೂರು ಏಳ್ನಾಡಿಡು ಪೂರ್ವಜರನ ಕಾಲಡು ನೂಲು ಪಾಲು ಎಂಕಲ್ಲೆಕ್ಕನ್ನ ಆ ಬ್ರಾಣಿರ್ನ ಕೈಪತ್ತಿನ ದೈವ ಎಂಕಲ್ಲೆಕ್ಕನ್ನ ಬ್ರಾಣಿರ್ನ ಕೈ ಬಿಡ್ದು ನಿಕ್ಕಲ್ಲೆಕ್ಕನ್ನ ಒಕ್ಕೆತ್ತಿ ಬಾಲ್ದಕ್ಕನ್ನ ಕೈಪತ್ತಿದು ನಿಕ್ಲೆಗ್ ಮಾತೆರೆಗ್ಲ ಪೆದ್ದಿನ ಅಪ್ಪೆನಕ್ಲು ನಿಕ್ಲೆನ ಜೋಗದ ಗರ್ಭ ಬೇತೆ ಬೇತೆ ಅನ್ನ ನಂಡ್ಲ ಇಡೀ ಕುಟುಂಬಗೆ ಮಾಯಕದ ಒಂಜೇ ಗರ್ಭ ಅಪ್ಪೆ ಧರ್ಮದೈವ. ಆವೆ ಇನಿ ಬೊಲ್ಪುಡು ಬುಡ್ನಗ ಏತೊಂಜಿ ನಮ್ಮದು ಹೆಚ್ಚು ಕಮ್ಮಿ ತಪ್ಪು ತಾಂಗಿತ್ತಂಡ ಐನು ಮಾತ ಬುಡುಪತ್ತೊಂದು ಒಂದು ವಾರಡು ಅಮೃತಗಳಿಗಿಡ ತಂತ್ರಿದಾರ್ ಪ್ರತಿಷ್ಠೆ ಮಲ್ತೇರಿ. ಐಡ್ದು ಬುಕ್ಕ ಎಕಡು ಅಮೃತಗಳಿಗೆಡು ಅಸ್ತಮದ ಒತ್ತುಡು ಉತ್ತಮದ ಗಳಿಗೆಡು ಬಾಳು ಭಂಡಾರನ್ನು ಜಪ್ಪುಡ್ದು ಕೊಡಿಯಡಿತ ನಮಕ್ ಏರ್ತದ ಇತ್ತೆ ಕೊಡಿಯಡಿ ಹಿಡ್ದು ಪೆರಪ್ಪ ಪತ್ತಿ ಮಾನೆಚ್ಚಿಲ್ಡು ನಮ್ಮ ನೇಮದೆಚ್ಚಿಗೆ ಕೊರ್ಪುಣಲ್ಪ ವಿಷಗಳಿಗೆ ಅಮೃತಗಳಿಗೆ ಅಂದು ಎಂಕ್ಲೆಗ್ ಏರೆಗ್ಲ ಗೋಚರೆಜ್ಜಿ ಏಳ್ನಾಡು ದೈವ ಪಿಲಿಭೂತ ಬಿಲಿಚಾವಂಡಿ ಅಂಚಿತ್ರ ವಿಷಗಳಿಗೆ ತಟ್ಟಬಾರದು ಅಮೃತಗಳಿಗೆ ಎಂಕ್ಲೆ ಗೊತ್ತಗಾತು ಕೊಡ್ತು ಪಟ್ಟೆ ಗುತ್ತದ ಈ ಕಾಲದ ಹೋಮ ನೇಮನು ಸಂತೋಷ ಮಲ್ತೊಂದು ಮಾತೆರೆಗ್ಲ ಹರ್ಷದ ಗಂಧ ಮೂಲೆಗಳೇ. ಹಿರಿಯಾಕನ ಕಾಲದ ಪದ್ಧತಿ ರಾಜ್ಯಕ್ಕೆ ಜಪ್ಪುನಗ ರಾಜ್ಯಂದ ದೈವ ಅಂದು ಬಣಪಾದು, ಗ್ರಾಮಕ್ಕೆ ಜಪ್ಪುನಗ ಗ್ರಾಮ ದೈವ ಅಂದು ಬಣಪಾದು, ಪಟ್ಟೆ ಗುತ್ತದ ಕುಟುಂಬದ ಗುರು ಹಿರಿಯಾಕನ ಕೈಪತ್ತದೆ ಮೀಯರಿಗಿದ ಧರ್ಮ ದೈವ ಅಂದು ಬಣಪಾದು ಗುರು ಚಿತ್ರ ದೇವರ ಸಮಾನ ದೈವಾದಿನ ಪುತ್ತೂರು ಏಳ್ನಾಡಿಡಿ ಮಹಾಲಿಂಗೇಶ್ವರ ದೇವರಿಗೆ ಮೂಜಿ ಬೊರ್ತು ಪೂಜೆ ಮೂಜಿ ಬೊರ್ತು ನೈವೇದ್ಯ ಅಂಡ ದೇವರನ ಮೂಡಾಯಿ ಗಾಳಿಗೋಪುರಡು ವರ್ಷಕ್ಕೂ ಒಂಜಿ ಹೋಮ ನೇಮನ ಕೈಕೊಂಡು ದಿನಕ್ಕೂ ಒಂಜಿ ಸರ್ತಿ ಪಚ್ಚರಿ ನೈವೇದ್ಯನ ಕೈಕೊಂಡು ಏಳ್ನಾಡು ಸೀಮೆಡಿ ಏಳ್ನಾಡು ದೇವರೇ ಮಹಾಲಿಂಗೇಶ್ವರ ದೇವರನ್ನಂದ ದೇವರನ ಬಲವಾಗುಡು ಏಳ್ನಾಡು ದೈವ ಪನ್ಪುನ ಚಿತ್ರ ಪುರಪ್ಪನು ಮೇರೆಂದು ಬರ್ತನ ಚಿತ್ರ ದೇವರೇ ಸಮಾನ ದೈವಾದಿನ ಅಂಚಿತ್ತಿ ದೈವಾದಿನ ಪಟ್ಟೆ ಗುತ್ತದ ಮಣ್ಣಿಗೆ ಬರ್ತದೆ ಅಕ್ಕಲ ಹಿರಿಯಕ್ಕಲ್ನ ಕೈ ಯಾವ ರಾಣಿ ಕಾಲಡು ಪತ್ತದರೆಂದು ಎಂಕ್ಲೆಗ್ ಲೆಕ್ಕಾಚಾರ ತಿಕ್ಕಂದು ನರಮಾನ್ಯ ನಕ್ಲೆಗ್ ನ್ಯಾಯದ ಲೆಕ್ಕ ಮಾತ್ರ ತಿಕ್ಕೊತ್ತಂದೆ ಮಾಯದ ಲೆಕ್ಕ ತಿಕ್ಕಂದು ದಾಲ ತೆರಿಯಂದಿನ ಅಲ್ಪಾಯುಷ್ಯದ ಮಾನವಿನಿ ಸರ್ವನ್ನಾ ತೆರಿದಿಪ್ಪುನ ಚಿತ್ರ ಪೆದ್ದಿನ ಅಪ್ಪೆಗೆ ಸರಿ ಸಮಾನವಾದ ಐಟಿಲ ಎಂಕಲ್ಲ ಅಳಿಯಕಟ್ಟು ಸಂಸಾರದ ಅಕ್ಲೆಗ್ ಆಣಗ ತಮ್ಮಲೆ ಪೊಣ್ಣಗ ತಮೇರಿ ಕುಲಕ್ಕು ಬಂಗಾರಿ ಕುಟುಂಬಗು ಅಧಿಪತಿ ಮಣಪಾತುಗಳ ಚಿತ್ರ ಈರೇನು ಅರೆಗಳಿಗೆದ ಪಾತೆರಗು ಪಟ್ಟೆಗುತ್ತದ ಪೆರಿಯ ಮುಂದಿಲ್ಡು ಮೂಡಾಯಿ ಬಡ್ಡಾಯಿ ಕೊಡಿವಾಡಪಾದು ಕೊಡಿಯಡಿತ ತುಂಬುಡು ರಾಜ್ಯ ಮಾಗಣೆತ್ತದೆ ಇಡೀ ಕುಟುಂಬ ಸಂಸಾರ ಎಡತ್ತಿಗೆ ಬಲತ್ತಿಗೆ ದಿಬ್ಬಣದ ಲೆಕ್ಕ ಅಕ್ಕಳುಂತದು ಮದಿಮಾಡ ಇತ್ತಡು ಅಣಿಕುಟುದು ಅಲಂಕಾರ ಸಿರಿಕುಟುದು ಸಿಂಗಾರುಡು ಇದನ್ನು ಉಂಡು ಮಲ್ಪುಣದ ವಿಷಗಳಿಗೆತ್ತಂಡ ತಟ್ಟವಾರ ಉಳ್ಳಪ್ಪೆ ಅಮೃತಗಳಿಗೆತ್ತಂಡ ಒದಗಾದುತ್ತೊಳ್ಳೆ ಸೀಮೆಡವಲ್ಲೆ ಮಾಲಿಂಗೇಶ್ವರ ದೇವರ ಚಿತ್ತೂಲೆ ದಂಡನಾಯಕ ಉಳ್ಳಾಳ್ತಿನ ಚಿತ್ತೂಲೆ ಗ್ರಾಮಡು ಮೃತ್ಯುಂಜಯೇಶ್ವರ ದೇವರಿ ಒರಿ ಸುಬ್ರಾಯ ದೇವರ ನಂಚಿತೂಲೆ ಅಕ್ಕಲ ಗುರು ಹಿರಿಯ ಅಕ್ಕಲ ನಂಚಿತೂಲೆ ಆಕಾಶ ಬುಟ್ಲೆ ಭೂಮಿ ಡಾಲೆ ಭೂಮಿ ಬುಟ್ಲೆ ಮನವಂಚ ಬಡಾಲೆ ಮನವಂಚ ಬುಟ್ಲೆ ಕೊಡಿಯಡಿಟ್ಟಾಲೆ ಕೊಡಿಯಡಿ ಬುಟ್ಲೆ ಹತ್ತರೆ ಪಾರಿಡಾಲೆ ಹತ್ತರೆ ಪಾರಿ ಬುಟ್ಲೆ ಅಡ್ಡೋಗಣಿ ನೀಟೋಗ ಮುಡಿ ರುಂಡಾದ ಮಿತ್ತು ರುಂಡ ನೇರ್ಸ ಒಂದು ಕಟ್ಟಾಯಿನ ಕನ್ನಡೆ ಮಡು ಪಟ್ಟೆ ಗುತ್ತುಳು. ಸಂಸಾರ ಅಡುಪುನ ರೀತಿ ಪುಣ್ಯ ಇದು ಅಂಚ ಆಪನಂಚ ಸೇವೆ ಅಂಚ ಸೇವೆ ಹರಗ ಆ ಮಾನವನ ಧರ್ಮಡು ಮಾನವನ ಕುಲೊಟ್ಟು ಉತ್ತಮವಾಯಿನ ಕುಲ ಬ್ರಹ್ಮ ಕುಲ ಸಮದಾರಿಗೆ ಅಸುರರೇ ಸಮದಾರಿಗೆ ಭಟ್ರೆ ಅಂಚ ಬ್ರಹ್ಮತ್ವ ಸಂಸಾರನಿಗೆ ನಲಿತಾಯರೇ ಚಿತ್ತ ಅಂಚ ಸತ್ಯನೇ ಆ ಇನ್ನಿತಬೇಕು ಏನೇ ಬ್ರಹ್ಮ ಕುಲೊಟ್ಟು ಏನು ಪುಟ್ಟಿ ಅನ್ನಲ್ಲ ಅಂಚ ಎಂಕೆ ದೇವೇರ ಆಪನಲ್ಲ ದೈವ ಆಪನಲ್ಲ ಅಪ್ಪ ಎಂಕಲ್ಲ ಎಲ್ಲಾರು ದೈವ ಅಂತ ಬಂದು ನಮ್ಮದು ಬರ್ತದೆ ಅದೆಲ್ಲ ಮಾಗನ ದೈವತ್ತೆ ಇದು. ಸ್ವಾಮಿ ಸತ್ಯನೇ ಜನನೇ ಕರ್ತು ಮಕ್ಕಳು ಅಂಚ ಅವಾಗ ಒರಿ ಉಳ್ಳೇರು ಒರಿ ಜನ ಆಂಡ ಸಂಸಾರನು ಇನ್ನೆ ಸ್ವಾಮಿ ಸತ್ಯನ ದೇವೇರ್ನ ಮುಖ್ಯ ಪ್ರಧಾನಿ ಆದಿತ್ಯನ ದೈವ ಅಂದ್ರೆ ಐನ ಎಂಕಲ ಬಲ್ನಾಡಿ ಎರಡೂರ್ದ ಒಣ ಇಡು ಅಪ್ಪೆ ಉಳ್ಳಾಲ್ದಿನ ಭೇಟಿಯಾಗಿನ ದೈವ ಅಂಚ ಎಂಕಲ ಮನದೇವರ ಇಂದ್ರ ಅನ್ನಪೂರ್ಣೇಶ್ವರ ದೇವಿನ ಭೇಟಿಯಾಗಿನ ದೈವ ಅಂದ್ರೆ ಐನ ಇನ್ನು ಎಂಕಲ ಮಾತ ಎಂಕಲ ಬ್ರಹ್ಮತ್ತೆ ಇದು ಆಪನ ದೇವ ಸೇವೆತ್ತ ಅಂಚ. ಆಂಡ ಈ ಕೊಡದ ಕಟ್ಲತ್ತು ಪೂರ ಬಲ್ಲಾಲ ಮಲ್ ಕಟ್ಟಿ ಬಲ್ಲಾಲ ಮಲ್ತನ ಕಟ್ಲತ್ತು ಇನ್ನು ಪಟ್ಟದ ಮಲ್ ಕುಟುಂಬ ಮಲ್ತನ ಕಟ್ಟಿ ಸಂತೋಷ ಬ್ರಹ್ಮತ್ತನ ಬರ್ತೀವಿ ಬರು. ವಿತ್ತು ಬಾರಿಕೆ ಬಾರ ಮಾಡ್ಕೊಂಡು ಅಂಚ ಸರಂಗ ಪುಗೆ ಪುಗೆ ಬದುತ್ತೊಲ್ಲಪ್ಪೆ ಕೆಳಗೆ ಪರಂದದ ಸೋಲಿದಪ್ಪಲೆ ಸಂಸಾರ ಈ ಪಟ್ಟೆಗುತ್ತ ಸಂಸಾರಗಳು ಹಳ್ಳಿಗರ್ತ ಸಂತಾನ ಅಂಚ ಈ ಪದಕ್ಕೆ ಸರಂಗಡು ತರತ ಕಟ್ಟಾಡು ಒಳಿದು ಬತ್ತನಂಚಿನ ಸತ್ಯ ಸಂತೋದ್ರ ಪಟ್ಟದ ಕುಟುಂಬ ಸಂತೋದ್ರ ಬೇರೆ ಕೊರ್ಪೆ ಸಂತೋದ್ರ ಬೇರೆ ಕೊರ್ಪೆ ಸಂತೋದ್ರ ಬೇರೆ ಕೊರ್ಪೆ. Thank you. ಬಂಗಾಯಿ ತಟ್ಟರ ಲೋಕಪರೀಶ್ವರ ಅಮ್ಮರಿಗೆ ಬಂಗಾಯಿ ತಟ್ಟರ ಬಾಣ ತೆಲ್ತರ ಓ ಮುಂಗಾಯಿ ತಟ್ಟರ ಭೂಮಿ ತೆಲ್ತರ ಓ ಬಾಣ ಬಾಣ ಭೂಮಿಗೆ ಭೂಮಿ ತಟ್ಟರ ಭದ್ರಕಾಳುಡು ಓ ಆಕಾಶದ ಬಳಿಯಿಂದ ಭೂಮಿಗೆ ರಕ್ತ ಬತ್ತಲು ಸಾವಿರ ಬಲ್ಲು ಬುದ್ಧಲು ಕಟ್ಟಡ ಓ ಮರ ಬತ್ತ ಮರ ನೆಲ ಬತ್ತ ಕಲ್ಲಡ ರಾಜಗಿರಿ ಮದುವೆ ಕೊಂಡು ಬಂದಡ ಓ ಲೋ, ಓ ಏ. ಓ ಇಂತಮನ ವೈರ ಪ್ರಭ ಕರುಣ. ಓ ಮಲ್ಪೆ ಬಂದರೆ ಕಾಲುಡು ಬಂದ ರಾಜಗಿರಿ ಬಂದರೆ ಕಣ್ಣು ಬಂದ ಕೊಂಡಂತೆ ಮಲ್ಪನ. ಓ ಮರ ಬಂದೆ ಮರ ನೆಲ ಬಂದೆ ಕಲ್ಲಡ ರಾಜಗಿರಿ ಬಂದ ಕಣ್ಣು ಕಾಲುಡು. ಓ ಮುಖ ಮೇಳಪ ಬುದ್ಧಿ ಬೆಳಪಡ ಕಾಸಿ ಬಾಯಿಗ ಬಿಲ್ದೆ ಬತ್ತು. ಓ ಬಂಗಾರ ಮೇಳಪ ಬುದ್ಧಿ ಬೆಳಪಡ. ಓ ಬಣ ಮೇಳಪ ಬುದ್ಧಿ ಬೆಳಪಡ. ಓ ದೇವರಿಗೆ ಮೇಳಪ ಬುದ್ಧಿ ಬೆಳಪಡ ಕೋಟೇಶ್ವರ ದೇವರೇ. ಓ ಪಣವು ಮೇಳಪ ಬುದ್ಧಿ ಬೆಳಪಡ ಸರಿಕೆ ಬೆಳಪಡ ಬಣವ. ಓ ಬಂಗಾರಕ್ಕೆ ಮೇಳಪ ಬುದ್ಧಿ ಬೆಳಪಡ. ಓ ರಾಮ ಟಂಕೆ ಬಂಗಾರ ಬುದ್ಧಿ ಬೆಳಪಡ. ಓ ಇಂತ ಬಂದ ಬಯ್ಯ ಬಿರ ಕಾಲಡು ಕೊಟ್ಟಿದ್ದವ ಬೆಂದಿನ ಕಾಲಡು. ರಾಯರ ಮಗಳುಳ್ಳದ ರಾಣಿ ಬೊಮ್ಮೆ. ಓ ಬಾಲನ ಬೊಮ್ಮೆ ಇದ್ದೆಲ್ಲ ಕಾಲಡು. ಓ ಲೋಕಬರಿ ಈಶ್ವರ ಬರ್ಪೇರಿ ಏಪ ಬರ್ಪೇರಿ ತುಪ್ಪರಿಗೆ. ಕಣ್ಣಾನ ಕಣ್ಣನೀರು ಬಂಡೆ ತುಪ್ಪರಿಗೆ ಮಗಳು. ಓ ಲೋಕಬರಿ ಈಶ್ವರ ಬರ್ಪಿನ ಸಾಧಿದ ಬರ್ಪಲ ಪೂಳೆಗಳ ಮುಂಚಲು ತುಪ್ಪಲ ಮಗಳು. ಓ ಪೂಳೆಗಳ ಮುಂಚಲು ತುಪ್ಪಲ ಮಂದಪ್ಪ ಕರಿಪೆಲ ಬಂದ ದನ್ನ ಪೈಲಿಗೋಳ. ಓ ರಂಡೆ ಪಕ್ಕಿದ ರೂಪ ರಂಡೆ ಬಂದಿದ ರೂಪ ಓ ಮಲ್ತಿದಿ ಬಲ ಮಗಳು. ಓ ಲೋ, ಓ ಏ. ಓ ಕೈಲಾಸ ಗಿರಿತೆ ವಂದನ ತುಪ್ಪರೆ. ಓ ಲೋಕಪರೀಶ್ವರ ನಮ್ಮನು. ಓ ಪೂಲೆಗಿನ ಪುಚ್ಚಡು ಬಪ್ಪರೆ ದಲ್ಪರೆ ವಂದನ ಮಗಲ್ಪರೆ. ಓ ರಂಡು ಭಕ್ತಿದ ರೂಪ ರಂಡು ಬಂದಿದ ರೂಪ ಮಲ್ಪೈ ತುಪ್ಪರಿಗೆಪ್ಪ. ಓ ಏನಪ್ಪ ಮಾಡ್ತಾನೆ ಏನಪ್ಪ ಮಾಡ್ತಾನೆ ನಂಗ. ಓ ವಂದಾಯ ಸ್ವಾಮಿ ಓ ವಂದಾಯ ಸ್ವಾಮಿ ಇನ್ನ ಮೋಕದ ಮಗಳು ಏನು ಮಾಡ್ತಾಳೆ. ಓ ಮಗ ಓ ಮಗತ ಓ ಬರ್ಬರಿಗೆ. ಓ ರಾಯರ ಮಗಳ ರಾಣಿ ಬಂದ ಬಂದಡ. ಓ ಬಾಳೆಲ ಬಪ್ಪುಲು ಇಂದ್ಯ ಸ್ವಾಮಿ ಅಂತೆ. ಓ ಬಗ್ಗೆ ಆ ಒಳಗೆ ರಂಡು ಬಂದಿದ್ದ ರೂಪ ರಂಡು ಪಕ್ಕಿನ ಒಬ್ಬ ಜುವಕಳ ಕೊರಿಯರ ಸಾಧ್ಯ ಆಗಿದೆ. ಓ ತಂದೆ ಪತ್ತುಗ ವಂದನೆ ಲೋಕಪರೀಶ್ವರ ಪಟ್ಪರಿಗೆ ಮೊಗ್ಗದ ಮಕ್ಕಳ ಒಂದ ಒಂದರ ಮಗಳ ಒಂದರ ಮಗಳ. ಓ ದರ್ಪಣೆ ಕಟ್ಟಿಕೊಂಡ ಸಿರಿಗಿಡದ ನೀರುಗೊಂಡು. ಓ ತಂದೆ ಪತ್ತುಗ ವಂದನೆ ಮಗಳ. ಓ ಲೋಕಪರೀಶ್ವರ ಪಟ್ಟಿ ಬಾಂಧರಿಗೆ ಬಂದಡ. ಓ ದರ್ಪಣೆ ಕಟ್ಟಿಕೊಂಡು ಬರಪ್ಪ. ಕೊಲ್ಲಿನ ಸಿರಿಗಿಡದ ನೀರುಗೊಂಡು ಬರಪ್ಪ. ಎಡತ್ತಲ್ಲೇ ತುತ್ತು ಬಂದ ಎಡತ್ತಲ್ಲೇ ಮುಂಚೆ ಬೇರಿಗೆ ಬಂದಳ ಲೋಕಪರೀಶ್ವರ. ಓ ಪಕ್ಷಿಗಳನ್ನು ತುಪ್ಪರಿಗೆ ಇಡ್ತಾನ. ಓ ದರ್ಬೆಲೆ ಕಡೆಗೆ ಬಂದಡ ನೀರು ತಲೆ ಬೇರಿಗೆ. ಓ ವಾತೊಂಗೆ ಬರ್ತಕ ಬಂದಡ ಪಕ್ಕಿಲಗೆ ಜುವಾಕಲ ಪುಟ್ಟುಂಡೆ. ಓ ಲೋ, ಓ ಏ. ಮಾತೆರೆ ಕಾತೊಂದು ಈ ತೇರಾಯಿನಂತರ ಸುತ್ತೀರು ತಾವೊಂದು ನಿನ್ನ ಅಭಯ ನಿನ್ನ ಆ ಶಕ್ತಿ ರೂಪನು ಎಂಕ್ಲೆನ್ ತೋಜಾದ. ಪವಿತ್ರವಾಯಿನ ಸತ್ಯವಂತನಿಗೆ ಆದ್ಯತೆ ಬಂತು ಪೂಜನ್ಯ ರಾಶಿ ಅಷ್ಟಬಂಧ ಬಂದರೆ ಉತ್ತಮದ ಕಲಿಗಿದೆ ಎಲ್ಲ ಕುಟುಂಬ ಸಂಸಾರ ಉಂಟಾದೆ ಪುರಾವಂತರ ಸತ್ಯವಂತನಿಗೆ. ಪವಿತ್ರವಾದ ಜಾಗ, ಆದಿ ಸ್ಥಳ, ಪುಣ್ಯದ ಮಣ್ಣು, ಸತ್ಯದ ಮಣ್ಣು, ಬಲ್ಲಾಳ ಬಣ್ಣತ್ತ ಬಲ್ಲಾಳ ಸಂತಿ ಹರಿಬೋನು, ಬಲ್ಲಾಳ ಸಂತಿ ಹರಿಬೋನು, ಬತ್ತು ಬಲ್ಲಕಲ ಒಳ್ಳೆ ಸಂತಿ ನೈವೇದ್ಯ ಬಂಡಾದಿಗದ ಮತ್ತು ಮುಂಡಾಸಿದ ಮರ್ಯಾದೆ ಉಂಟಾது. ಕೊರ್ಲು ಬಲ್ಗಿಡಿ ಮಣ್ಣುಡು ಸಂಸಾರ ಉಂಡು ಮಾಡ್ತದೆ. ದೈವನು ನನ್ನ ಸಂಸಾರ ಸಂಸಾರದ ಮರಿಬಿಡು. ನನ್ನ ಸಂತೋಷಿದೆ ಈಗಲೇ ಹಿರಿಯಾಗ ನೈವೇದ್ಯ ಹಿರಿಯನ ಕಾಲ ಕರೀಲಿ ಒರಿಯಾಗ ಹಾವು ಮರಬೇತಜಿ ಒಡಲೆ ಕುಂಬಾತಜಿ ಇಶಾ ಕಮ್ಮಿ ಸತ್ಯ ಗಿಂದಳೆ ಪಟ್ಟಾಗುತ್ತು. ನನ್ನ ಸಂತೋಷಿದೆ ಬದಲಾಡಿ ಪಟ್ಟ ಬಂಡ ಪರಮ ಪವಿತ್ರವಾದ ಮಣ್ಣತ್ತು ಅಂತ ಪರಮ ಪವಿತ್ರವಾದ ಮಣ್ಣುಡೆ ಮುಕ್ತೇಶ್ವರಿ ದೇವರ ದೇವರು ಕುಟುಂಬ ಪೆರ್ಗಡೆ ಈಗಲ ಕುಟುಂಬಕ್ಕೆ ಯಜಮಾನಿ ಈತ ಶುಭಮೂರ್ತೋಡು. ನನ್ನ ಸಂತೋಷಿದೆ ಸ್ವಾಮಿ ಸತ್ತನೆ ಏಳ್ನಾಂಡ ಸತ್ತನೆ ಏಳು ಕೂಡ ಸತ್ತನೆ ಸ್ವಾಮಿ ಅಂಗಳ ಭಕ್ತ ಕುರಿತ ಸತ್ಯ ಬಂದಿಲ್ಲ ಒರಿದೂತನೆ ಕುಟುಂಬವನ್ನು ಅಪ್ಪೆಗಳಿಗೆ ಸತ್ಯ ಭಾಷಣ ಮಾಡ್ತೇನೆ ಮಂಡದೆ ಇಲ್ಲಿ ನಿದ್ದೆ ಕೊಟ್ಟ ಪಕ್ಕದ ಬಡಬುತ್ತು ಸಂತೋಷಕ್ಕೆ ನೇಮೋಸ್ತು ನಡಪೋರು ಮಂಡದೆ ಅವರ ವಾಸಿದ ಕುಟುಂಬಲಾರಿ. ನನ್ನ ಸಂತೋಷಿದೆ ಎನ್ನ ಹೇಳುತ್ತೆ ಬರುತ್ತ ಇಬ್ಬೆಲೆಗಳ ಸತ್ಯಪ್ಪ ಭಾಷಾನಮೂರ್ತಿ ರಾಜ್ಯಾಂಗಣದ ಬರಿಯಾರಲ್ಲಾಳೆ. ನನ್ನ ಸಂತೋಷಿದೆ ಪತ್ತಿಗೆ ತಕ್ಕ ಭಾಷಾನಮೂರ್ತಿ ತಗ್ಗೆ ತಂಗಡಿಲೆಗಳಿ. ನನ್ನ ಸಂತೋಷಿದೆ ಜಾಗಡಿ ಗಜ ನಿಜ ತಿಂಡ ಸಂಸಾರ ಕೊಂಡಾಡ್ಬತ್ತ ಸತ್ತಳು ಜಾಗಡಿ ಒಂಜಿ ಮೋಣತ ರಡ್ಡು ದಿಷ್ಟಿತ್ತಲೇನೆ ಇವೇರು ಶಕ್ತಿಲೇನೆ ಉಂಡು ಮಾಡ್ಕೊಂಡು ವೇಲೆ ಕೈಗತ್ತ ಅಪ್ಪ ಸಂತೋಷಿಡು ಕುಟುಂಬ ಸಂಸಾರ ಲಗದುತ್ತು ರೊಟ್ಟಿ ಕೈ ತೋರ್ಸ ಪತ್ತ ಬೇತ ಒಂದಾನುತ್ತಲೆ ಮಂಗಳಾರತಿ ಗಂಟೆ ಮೇಲೆ ಜಾಗಡೆ ಬರ್ತಾಳೆ ಬೆಡಿ ಮತ್ತೆ ಸೇವೆ ಮಾಡ್ಲೆ ಮಿಗಿಲ ಪತ್ತಿಗೆ ದಪ್ಪೆ ಭಾಷಣ ಮೂರ್ತಿ ಸಂಸಾರದ ಮುತ್ತೈತನು ಕಾಪುನಲ್ಲಿ ಸೆರಂಗಿರಿ ನೆಲ ಪ್ರಾಪೆ ಸಂತೋಷ ರಾಜ್ಯಾಂಗಣದ ಆಪುಂಡು. ಕೊಟ್ಟು ಸಂಸಾರ ಮಾತೆಲ್ಲ ಒಟ್ಟು ಸೇರ್ತಿ ಸೇರಿದೆ ಸಂತೋಷಡೆ ಅಪ್ಪಲೆಗೆ ಪಾಷಾಣ ಮತ್ತಿಗೆ ಸದರಿ ಬಿಡಿಗಟ್ಟಣ ಇಲ್ಲಿ ಧರ್ಮರಿಗೆ ಸಮಾನಿತ ಸತ್ಯ ಜಿಲ್ಲೆಗೆ ಅಡಿಗಟ್ಟಬೋ ಅಡಿಗಟ್ಟಬ ಅಡಿಗಟ್ಟಬ ನಡಪುದ ಪುಲ್ಯನ ಒಟ್ಟೆ ಓಡೋಡು ಒಂಟು ಜಲ್ಲಡು ಮಾಯೋಡು ಸುಡುದು ಕರಿ ಬಂದೇವೆ. ನಡಪುದ ಪುಲ್ಯನ ಕೈಟಿ ಮಾಡ್ತಾರ ಓ ನೀಡಿ ಸಂಸಲಿಕ್ಕೆ ಜರದೇವರೇ ಒಟ್ಟಡೆ ಕಾಪಾಡಿದವರ ಬಾರಿ ಕೇಳುವರಿಗೆ ಈಡು ಸಂಸಲಿಕ್ಕೆ ಜರದೇವರಿಗೆ ಆ ತಾಳದ ಗಳಿಕೆ ಬಂದರ ಒಟ್ಟಡೆ ಕಾಪಾಡಿದವರಿಗೆ ಒಟ್ಟದ ಕಾಣಿಕೆ ಬಂದರಿಗೆ. ಅಂಕರಾಜ್ಯ ದೋಲ ಬರ್ಕಡೆ ಏಳು ದೋಲ ಭದ್ರಾವತಿ ಬರ್ಕಡೆ ಬಾಳೆಕೋಟೆ ಮೇಗೆ ಚೆನ್ನೆ ಕೋಟೆ ಕುಬೇರ ಮಂದಿ ಕೊಟ್ಟು ಏಳು ದೊರ ಭದ್ರಾ ಬರ್ಕೆ ಒಟ್ಟು ಆರಾಧ್ಯ ಬರ ಒಂದು ಗಣಪತ್ರಕ ಎಲ್ಲಟ್ಟು ಬಾಳಿಕೆ ಬರವ ಅವು ತಪ್ಪನ ಗ್ರಾಮಾರ್ಥ ಮದಿಪುಟ ಉಂಟೆ ಅವು ತಪ್ಪನ ಕೂಡಿ ರಾಜ್ಯ ಸಭೆದ ಮದಿಪುಟ ಉಂಟೆ ಇನಿತ ದಿನ ಶುಭ ಮುಹೂರ್ತ ಸ್ವಾಮಿ ಸತ್ಯನ ಮತ್ತು ಕೂಡಿ ರಾಜ್ಯ ಸಭೆ ಕುರಿತು ಭಿನ್ನ ಮಲ್ಪಲೆ ತಂತ್ರಿದಾರ ಕುರಿತು ಭಿನ್ನ ಮಲ್ಪಲೆ ಹಸರಣ್ಣ ಕುರಿತು ಭಿನ್ನ ಮಲ್ಪಲೆ ಮುತ್ಯಾಸರ ಕುರಿತು ಭಿನ್ನ ಮಲ್ಪಲೆ ಭಿನ್ನದ ಬಾರಿ ಭಿನ್ನದ ಅಂಗಡಿ ವರ್ದ ಬೇರೆ ವಿರಾಮ ಪೂಜೆ ಕಣೋಣ ಕಟ್ಟಿನ ಬಿಟ್ಟು ಪ್ರಬಲ ಸತ್ಯದ ಮಾಡಿ ಲಭ್ಯ. ಅವಳು ಇಲ್ಲಿ ಕುಟುಂಬ ಪಟ್ಟೆ ಗುತ್ತದ ಪವಿತ್ರವಾಗಿ ಚಿತ್ರ ಮಾಡು ಆಳಸರದ ವೈದ್ಯರ ಚಿತ್ರ ಪೊಣ್ಣ ತಿರುಮುಟ್ಟ ಒಂಜಿ ಕೊಟ್ಟದ ಬಂಗಾರ ಸೇರಿದು ಕಾಲದ ಸೇವನೆ ನಿಖಲು ಪರಮೈದ್ರ ಚಿತ್ರ ದೇವಕಿರದ ಹೊರವಾಡು ಸ್ವೀಕಾರ ಮಾಡ್ತದ ಮದ್ದಾವರದ ಕಟ್ಟನೆ ನಿಖಲು ಜೋಡಣೆ ಮತ್ತು ಪರಮೈದ್ರ ಚಿತ್ರ ಆವರ ಅದೇ ಏರನ್ನ ಅಟವಿ ಮಾತ್ರ ಕಲಂತರ ದಾನ ಬುಜರ್ಲ ಏರನ್ನ ಅಟವಿ ಮಾತ್ರ ಸಂಸಾರ ಏರು ಉಳ್ಳರತ್ತ ಮಾತ್ರ ಸೇರ್ತು ಬಾಲ್ತರತ್ತ ಕರ್ತುಲ ಗುತ್ತು ಕರ್ತುಲ ಅಪ್ಪ ಸಂಸಾರ ದಾಯಿಲ ಎತ್ತೇನು ಮಾಡ್ಬೋದು ತೀರ್ಮಾನ ಇತ್ತು ಆಶಾನ ಮೂರ್ತಿ ಮಾಡ್ಬೋದು ಪುರಪ್ಪ ಇಂಕು ಅತ್ತೆ ದಲಂದರ ಪಾಷಾಣ ಮೂರ್ತಿ ಬಂದ್ರ ಪುರಪ್ಪ ಎಂಕುಂಡು ಆ ಪಾಷಾಣ ಮೂರ್ತಿ ಪುರಪ್ಪ ಎಂಚ ಬೈದನ ಬಂದ್ರ ತೀರ್ಮಾನ ಇತ್ತನಲ್ಲ ಕಾಲದ ಕಟ್ಲಡಿ ಕಡಪೂರು ಬರ್ತನ ಚಿತ್ರ ದೈವಳು ತಗೆ ತಂಗಡಿ ದೈವಳು ಬಂದ್ರ ತೀರ್ಮಾನಡು ಕಾಲೋಡು ಕಡಪುಡ ಗುಡ್ಡ ಗುಡ್ಡ ಕುಂಜಮಲ್ಯ ರಾಮಮಲ್ಯನ ಕೈ ಬತ್ತದು ಕಡಪುಡು ಕಲ್ಲ ಮಾಡೋಡು ಮಾಯುಡು ಎಂಕ್ಲು ಕಟ್ಟದು ಅಡಿಪೊರನು ಮಾಯುಡು ಎಂಕ್ಲು ಕಟ್ಟಾಯ ಮೇಲುಪೊರನು ಕಡಪುದ ಕುಂಜಮಲ್ಯನ ಸಂಸಾರ ಕಟ್ಟದು ಕಾಲೋಡು ಇಂಚನೆ ತಡ್ಪೆದ ಮನ ಕೊರು ಬತ್ತು ತರ್ಪದಮ್ಮನ ಕೊರುಂಬತ್ತನ ತೀರ್ಮಾಡು ಎನ್ನನ್ನು ಶೋಧನೆ ಮಲ್ಪೇರ ಮಾಡದು ಮದಿಮಾಲು ಬೆರಡೇನು ಗುಡಿ ಪಾರದ ಬೆರಡೇನು ಬತ್ತಿ ಕಾಪುದ ಬೆರಡೇನು ಬತ್ತದು ಮಲ್ತನ ಚಿತ್ರ ಅಡಿ ಅಡಿಲಿ ಪೂರ ದೈವಲೆ ತಿಂದಿದ್ದು ಮುಗಿಪ್ಪ ఆయన ಸಂಸಾರದಾಗಲಿ ತಿಕ್ಕು ಬಂದೆ ಮಲ್ತನ ಅಂಚಿತ್ರ ಪಾಶ ಪಾಡಿನ ಅಂಚಿತ್ರ ಅಡಿ ಅಡಿ ಅಡಿಲಿ ಪಾಷಾಣ ಪಾಡ್ದು ಗೊತ್ತು ಪಾಷಾಣ ಪಾಡಿನ ಅಂಚಿತ್ರ ಅಡಿ ಅಡಿಲಿ ಮಾಯ ದೃಷ್ಟಿ ಅಂತುಯ್ಯ ఆయన ಜೋಕ್ಲೇನು ಇಂಚನೆ ಕುಲ್ಲ ಜೋಕ್ಲೇನು ಕುಲ್ಲಾದು ಮಲ್ತನ ಚಿತ್ರ ಪಾಷಾಣ ಪಾಡಿನ ಅಂಚಿತ್ರ ಅಡಿ ಅಡಿಲಿ ఆయన ಜೋಕ್ಲೆ ಕೊರಿಯ பொருளுடைய ಸ್ವೀಕಾರ ಮಾಡ್ತೀರಿ ಬಾಯಿಡು ಬೊಲ್ದುನೂರ ಕಾರ್ಯರು ಪ್ರಾಣ ಬೋಪಣ ಚಿತ್ರ ಹೊಡ್ತರು ಕಡಪದ ಗುಡ್ಡ ಕುಂಜ ಮೇಲೆ ಬರ್ತದೆ ಶರಣೈ ಸ್ವಾಮಿ ಅಪ್ಪ ಕಲುಟಿ ಯಾನು ಮಾಲ್ತನ ಚಿತ್ರ ತಪ್ಪು ಎನ್ನ ಜೋಕ್ಲೇದಲ್ಲ ಶಿಕ್ಷಕರು ಹಚ್ಚಿ ಪರ್ಬರ ತೀರ್ಮಾಡು ಕಾಲಡು ಕೊರ ಬತ್ತಿ ಸಿರಿಗಿಲ್ಲದ ನೀರು ತಟ್ಟಿದ್ದು ಪೋಪನ ಚಿತ್ರ ಜೋಪುಲ್ನ ಪ್ರಾಣನು ಒಲ್ಪಾದ ಕೊರನ ಚಿತ್ರ ಮಾಯ ಅತ್ತೆ ಅಮ್ಮನ ಶರಣು ಬಣ್ಣಪ್ಪ ಮರಣ ಚಂದ್ರಕ ತಾತೋ ಬೈದನ ಚಿತ್ರ ಮಾಯದಪ್ಪ ಕಲ್ಲುಟ್ಟಿ ಕಾಲೋಡು ಕಡಪುದ ಕಟ್ಲಿಡು ಕಡಪುದ ಪುಣ್ಯಮೂಲ್ಯ ಕೊಡ್ತ ಅಂಚಿದ್ರ ಭಾಷೆ ಇಂದ ಎಕ್ಕಿ ಏರು ಕಟ್ಟಿಲ್ಲ ದೆತ್ತೆ ಬಾಕಿಲ್ಲಿ ಎಕ್ಕಿ ತರ್ಪೆದ ಮರದ ಆವೇತಿ ಕೊರ್ಪೆರ ನಿನ್ನ ಕಟ್ಟು ಮಾಡದೆ ಹುಟ್ಟು ಮಾಡದೆ ಅವರ ಸ್ವೀಕಾರ ಮಲ್ಪುಜಿ ಬಂದದ್ದು ಕಾಲೋಡೆ ಹಣ್ಣು ಕೊಡ್ತಾರೆ ಅತ್ತೆ ಅಪ್ಪ ಕಡಪುದ ಕುಂಜಮೂಲ್ಯ ಮತ್ತೊಬ್ಬ ಐದನ ಚಿತ್ರ ತಪ್ಪುನು ಈ ಮಣ್ಣು ಬಟ್ಟೆ ಗುತ್ತದೆ ಅಖಿಲ ಮಾತ್ರ ಸಂಸಾರ ಮಿನಿ ಪಾಸಾರ ಮಿನಿ ಮಾಡ್ತಾರ ಅತ್ತೆ ಭಾರತ ಜನ ಮಾಡ್ಕೊಳ್ತೀರ ನಂಬಿಕೆ ಇಟ್ಕೊಂಡು ಅಪ್ಪ ನಿನ್ನ ಕಟ್ಲೆ ತೇರ್ಪಾದ ಕೊರಿಯ ಈ ಜೋಕ್ಲು ಸಂಸಾರ ಬಂದ ತೀರ್ಮಾನ ಇದ್ದೀರಲ್ಲ ಕಾಲದ ಕಟ್ಲೆ ಅಡ್ಡ ಅಡ್ಡದ ಅತ್ತೆ ಓರ್ವದು ತಂದೆಯ ಮತ್ತರು ಇನಿ ಕಾಡು ಪದಿನಾಜಿ ಸೆಂಡ್ರೆ ಪದಿನಾಜಿ ಚೌಡು ಬಂದ ತೀರ್ಮಾನಡು ನಿಕ್ಲು ಸೇರ್ದು ಶುದ್ಧ ಮುದ್ರೆ ಮತ್ತೊಬ್ಬ ಐದನ ಚಿತ್ರ ಮತ್ತೆ ಹಂಚಿದ ಅಡಿ ಅಡಿಯಲ್ಲಿ ಮಾಯ ಬಂಡರ ಸ್ವೀಕಾರ ಮಲ್ಪೋಡ್ನಂತಿತ್ತು ನಾಡ ಸ್ವೀಕಾರ ಮಲ್ಪಲೆ ಅವರೇ ಅಂದ ಚಂದ ಕೊಡ್ಲು ಚಾಕರಿ ಕೊಡ್ತವರು ಸೇರಿಗಾರಲೆ ಬಲಿ ನೇಮಂತಾನ್ಯ ಪತ್ನಿ ಬರಂತಾರೆ ಊಟದ ಜಾತ್ರೆ ಬಂದು ಮತ್ತೆ ಚಿತ್ರ ಕಾಯೋದು ಲೋಪದೋಷ ಬರೋದು ಲೆಕ್ಕ ಭವಿಷ್ಯತ್ತಿನ ಅವರು ನೇಮಂತವನ್ನೇ ಹಾಲು ರಾಜರು ಪದಿಮಾಕ ಪುಣ್ಯಪತ್ರ ಜೇತಬಾಲ ಅವರ ಸೇರಿಕೆ ಸಂತೋಷಲಿ ಬಟ್ಟೆ ಗೊತ್ತು ಒಂಜಿಲೇಪು ಹೊರ್ಬೋದು ಗೊತ್ತು ಚಾಕ್ರಿ ಮಾಡ್ತಾರೆ ಚಾಕ್ರಿ ಒಣಗಿ ತೊಂದರೆ ಇದೆ ಸರ್ ಅನ್ನತಾ ಅನ್ನದಾನ ಕೇಂದ್ರ ದೀಯದ ಪನ್ನೀರ್ ದೀಯದ ಕೇಳಿದ್ದೆ ಮಾನವೀಯರಿಂದ ಒರಿತು ಬತ್ತಂತ ಐದು ಕಾಲಗುರು ಅಪ್ಪನ ಸೇವೆತ್ತ ಅತ್ತೆ ಯಜಮಾನ್ಯ ನೆಲೆಪುಲೆ ಕುಟುಂಬ ಸಂಸಾರ ಉಂಟುಲೆ ಸಂತೋಷಿದೆ ಕಟ್ಟುತ್ತವರ ಬೆಳೆ ಬತ್ತೆ ಮೂರ್ತ ಬತ್ತ ಸೂತ್ರೆ ಬೋರ ಬರ ಬೇರೆ ಬೇರೆ ಸೂತ್ರ ಬೇರೆ ವರಿಯ ಮೂರ್ತ ಬತ್ತನೆ ಸೂತ್ರ ಬಾರ ಸೂತ್ರ ಬಾರ ಮೂರ್ತ ಬತ್ತನೆ ಅಲ್ಲಾಗಲ ಕಪ್ರ ಉಳ್ಳ ಹಿರಿಯಾಗಲ ಅಸದ ಉಳ್ಳ ಕುಟುಂಬದ ಕಟ್ಟುತ್ತವರ ಬಳಿ ಬರ್ತಾರ ಮೂರ್ತ ಬತ್ತನೆ ಮೂರ್ತೋಗೆ ತೀರ್ಥ ತೀರ್ಥೋಗೆ ತರಬಡ್ಡಲ್ಲಿ ವಿಷಗಳಿಗೆ ಬೆರೆ ತುಂಬು ಅಮೂರ್ತಗಳಿಗೆ ಭಾರ ತುಂಬು ಪಟ್ಟೆ ಗುತ್ತು ಪವಿತ್ರವಾಗಿ ಮಣ್ಣೆ ಮನ ಸಂತೋಷದ ಅಜಲಾಡಿ ಬರ್ತದೆ ಸಂತೋಷದ ಕಜೆ ಉಂಟು ನಿಜಾಯಿನ ಅಂತಿನ ಸಮ್ಮಳೆ ಸೇರಿಕೆ ಸತ್ಯ ಬಂದಿಲ್ಲ ಅಪ್ಪೆ ವಾಚಾರ ಮುಟ್ಟಿನ ಧೈರ್ಯದ ಅನುಳ ಅರ್ಷದ ಬಳ ಹಿರಿಯಮಣ್ಯರೇ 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 ನೋಡಿ ಮುಕ್ತೇಶ್ವರ ಸ್ಥಾನಡು ದೇವರ ಕ್ಷೇತ್ರರನ್ನ ದೇವತ ಸ್ಥಾನರು ಮಧ್ಯಸ್ಥರನ್ನಲ್ಲ ಕುಟುಂಬಕ್ಕೊಂದು ಯಜಮಾನಿ ಮತ್ತೆ ಕುಟುಂಬ ಒಂದು ಹಿರಿಯತ್ತ ಯಜಮಾನಿಗೆ ತಮದಿ ಮುಂಡಾಸಿದ ಮರ್ಯಾದೆ ಹಿರಿಯಗೆ ದೇವರ ಅನುಗ್ರಹ ಯೋಗ ಬತ್ತಲಿ ಈ ಯೋಗ ಮಾಂತರಿಗಳ ಬರ್ಕೊಂಡು ಮತ್ತೆ ಅಂಜಿನ ಪರಮ ಪವಿತ್ರವಾಗಿ ನಿಂಜ ಮಣ್ಣಿದೆ ಪುಟ್ಟಂಜಿನ ಬಾಳೆ ಆ ಯೋಗತ ಪರಂತುಡು ಆ ಯೋಗ ಬತ್ತಲಿ ಕಣ್ಣು ಕಣದುಕ ದಿಡೋರ್ಜಿ ಬಂಜಿತಿ ಹೆಮಕಾಯಿ ದಿಡೋರ್ಜಿ ಸತ್ಯ ಬಂಜುಡಿನ ಪೊರ್ಲುನ್ನು ನಿಗ್ಲದು ಯಾರೋ ನಿಗ್ಲ ಸತ್ಯ ಬಂಜುಡಿನ ಪೊರ್ಲುನ್ನು ನಿಗ್ಲದು ಯಾರೋ ಇರತ್ತೆ ನಿಗ್ಲ ಬರಲಿ ಎಂಕು ಅಂಡು ಸಂತೋಷ ಅಂಡು ಎನ್ನ ಪೊರ್ಲು ನಿಗ್ಲೆ ಸಂತೋಷ ಅಂಡ ಸಂತೋಷ ಅನ್ನತ್ತೆ ನಿಗ್ಲ ಪೊರ್ಲು ಎಂಕು ಸಂತೋಷ ಅಂಡು ಎನ್ನ ಪೊರ್ಲು ನಿಗ್ಲೇ ಬರಲಾಂಡು பொருளுக்கு மரலாரப்பட ராசினி காசி ஆரப்பಡೆ ಪೊಲಿ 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 ಮಣ್ಣಾಡಿ ಪೊಲಿ ಹೆಚ್ಚಿದ ಬರ್ಪುಣಿಗೆ ಈ ಬಟ್ಟೆ ಗುತ್ತದ ಮನ್ನಡೆ ಪವಿತ್ರ ಬಾಯಿನ ಮನ್ನಡೆ ಸತ್ಯಲೆ ನೋಡಿ ಕೊರ್ನ ಒಂಚಿನ ವಾಕ್ಯ ಅವು ವೇದ ವಾಕ್ಯ ಸತ್ಯವಾಕ್ಯ ರಾಮವಾಕ್ಯ ಸೇರಿ ನನ್ನ ಬಾತ್ ಕೊಡ್ತು ಇಂದಿಗೆ ಈ ಮಣ್ಣೆತ್ತ ಕೀರ್ತಿಗೆ ಮಣ್ಣೆತ್ತದ ಖ್ಯಾತಿಗೆ ದುಂಬತ ಜೀವನ ಭಾವನೆ ಮಾಯ ಬೇರೆ ದಂಡ ತರ ಗುಂಡಿಗೆ ಸೂತ್ರ ಹೋಗಿ ಕಾಮದ ಬೇರೆ ಮಾಡಿ ಅವರು ಸಂಸಾರನೇ ತೆರಿತ ತೆರಿಯತ ನಿಮಗೆ ಮತ್ತೊಂದು ಬತ್ತಂದೆ ಕಡೆ ಹೋಗ್ತಾ ಬರ್ತಾ ಇತ್ತು ಊರದ ಕಟ್ಟುವಾಡಿಗಳು ಅಲ್ಲಿಗೆ ಬತ್ತಾದ ಕೊಡಲಿ ಚೆಂಬು ಕೈತ ಸಕ್ಕರೆ పేరు మైపునక ఆ పేర్ల నీళ్ళ ఇంచ ఉరుకుదు వరపుడు అంచనే పట్టె గుత్తద కుటుంబ ఉరుకాదు అందరికి సంతోషుడే పెరుగురు సంతోష పెరుగురు సంతోష పెరుగురు ಪತ್ರ ಬತ್ತಲೆ ಬಾಕಿ ತೆಗಲಿ ಕೊಡಲಿ ಕೊಡಲಿ ಅವಡೆ ಸಂತಡೆ ಬೇರೆ ತಂಬ ಸಂತಡೆ ಬೇರೆ ತಂಬ ಸಂತಡೆ ಬೇರೆ ಓ ಬಲೆ ಸೂತ್ರೋಡು ಲಕ್ಷ್ಮಿ ಮುತ್ತೈತ ಭಾಗ್ಯತ್ತ ಸಿರಿಬಾರ ಸಂಸಾರ ತುಂಬೋತ್ತಲ್ಲಿ ಭರತ ಬುಗ್ಗೆರೆ ಸೆರಂಗ ಬಂತಂತಲೇ ಹಿರಿಯತಿ ಸಂಸಾರ ಏರುಲೆ ಮುತ್ತೈತ ಭಾಗ್ಯದ ಅವ ಯಜಮಾನಿ ತೆಲ್ಲೊಂಜಿ ಲಕ್ಷ್ಮಿ ಉಂಡು ಅತ್ತೆ ಯಜಮಾನಿನ ಕೈ ಬತ್ತ ಧರ್ಮಪತ್ನಿ ಪೆರ್ಗಾಡಿ ಇತ್ತಲೇನೆ ಅಮ್ಮ ಇತ್ತಲೇನೆ ಅತ್ತೆ ಅಂಚಿನ ಯೋಗದ ಬಲ ನಿಗಲೇ ಕೊಡ್ತೇನೆ ಅಮ್ಮ ಬಲ್ಲ ಅಂತ ಪೆರ್ಗಾಡೆಲ್ಲ ಕುಡುಮ ಬರೋಟು ವಾರಿ ತಿರ್ಲೋ ಅಂಚನೆ ಕುಡುಮ ಬರೋಟು ಅಣ್ಣಪ್ಪತಿ ಎಲ್ಲ ಮೂಳು ಕುಡುಮ ಬರುತ್ತ ಸತ್ಯ ಮಂಜೂಲಿ ಅತ್ತಿ ಪಟ್ಟೆ ಗುತ್ತದ ಸತ್ಯ ಮಂಜೂಲಿ ಅತ್ತೆ ಅವಾಗ ಅಂಚಿನ ದೈವ ಧೈರ್ಯದ ಅನುಕೊರ್ಪೆ ಈ ಜಾಗೆಗೆ ಎನ್ನ ಸಂಸಾರದ ತರಬಾಡ ಸೂತ್ರಗು ಏರೆಲ್ಲ ಕೈಯೊಡ್ಡು ಅಂತ ತಿರುಡ ಪಣವದಾನ ಮಲ್ಪಲಿ ಬಡವದ ಬರ್ತುಕು ಬಂಜೊಟ್ಟೆತ್ತಡ ಅಣ್ಣಾದನ ಮಲ್ಪಲಿ ಅಭಯದಾನ ಮಲ್ಪಲಿ ಎಣ್ಣೆದಾನ ಮಲ್ಪಲಿ ಬತ್ತಿನಂಚಿನ ಭಕ್ತರಿಗೆ ದಾನ ಧರ್ಮ ನಡಪವನು ಬಲಿ ಗೊತ್ತಂದಿ ದಾನ ಧರ್ಮ ನಡಪವನು ಬಲಿ ಧರ್ಮಕ್ಕೆ ಮಣ್ಣು ಧರ್ಮಕ್ಷೇತ್ರದ ಇರುತ್ತವೆ ಧರ್ಮಕ್ಕೆ ಮಣ್ಣು ಧರ್ಮಕ್ಷೇತ್ರ ಇರ್ತದೆ ಕುಟುಂಬ ಬರೋಟು ಅನ್ನಪ್ಪ ದೆಯ್ಯೋ ಪೆರಕಾಡಿಗೆ ಅಮ್ಮ ಬಲ್ಲಾಲ್ತಿಗೆ ಭಾಷೆ ಕೊಡ್ತು ಅಣ್ಣಪ್ಪ ಬಿಟ್ಟು ನೆಲೆ ಹತ್ತಿ ಅತ್ತ ಮತ್ತೆ ಸೇವನೆ ಯೋಗದ ಬಲ ಗೊತ್ತಾಗ್ರೂಪೆ ಸಂತೋಷ ಸಂಸಾರಕ್ಕೂ ಸೌಭಾಗ್ಯ ರೂಪಾಯಿ ನಿಕ ಸರಂಗ್ ಪಡುಂಟೆ ಮುಂದನೆಯ ಸಂತೋಷದ ಬೆಲೆಗೆ ಒಂದಲ್ಪ ಸಂತೋಷದ ಬೆಲೆಗೆ ಓ ಸೂತ್ರದೊಳಗೆ ನೆಲ ಹಾಕ ಎಲ್ಲ ಸಂಸಾರದ ಸೆರಂಗ ಬತ್ತು ನೆಲ ಹಾಕಂತ ಪೂರ ಕಟ್ಟ ನೇಮೂರು ಕಟ್ಟ. ಕುಟುಂಬ ಸಂಸಾರ ಬೇಸರ್ತಾರೆ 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 ಇನ್ಯಾಯನ ಕಟ್ಟ ಇನ್ಯಾಯನ ಪೂರ ಕಾಲದ ಕಟ್ಟು ಮತ್ತೆ ರಾಜ್ಯ ಕುಡಿ ಮದಿ ಪತ್ತಿ ಸೀಮೆ ಕುಡಿ ನಂಗೆ ಸ್ಥಳ ಮಾಯಸೇನ ಮದಿಪತ್ತಿ ನೇಮೋತ್ಸವ ಅಂತ ಕಟ್ಟಕಟ್ಟೆ ಮತ್ತೆ ನೇಮೋತ್ಸವದ ಕಟ್ಟಕಟ್ಟಿದೆ ಉತ್ತಮಬಹುದು ಗುರಿಕಾರ ಮದಿ ಕಟ್ಟುಂಟು ಅದೇ ಪಟ್ಟೆ ಅವಾಗ ಸಂತೋಷದ ದಿನ ಪೊರ್ಲುತ ನೇಮೋತ್ಸವ ಪೊರ್ಲುಟು ಮರಲಾದೆ ರಾಶಿ ದಿಗಸ್ಯತೆ ಒಗ್ಗಟ್ಟಿನ ಪಾತ್ರೆ ತೀರ್ಮಾನ ಬರುತ್ತೆ ಬಲ ಬಲದಿಂದ ಅಧಿಕಾರಿ ಗಂಗೆ ಚೆಲ್ತಾರೆ ನರವದೇರು ಎಂಕಡ ಸೂತ್ರ ನೆಲಾಲ ಬಂದಿದೆ ಹರಿಹರ ಬಳ್ಳಿ ಗೋವಿಂದ ಬಾಟ್ಲಿ ಸಿರಿಗಿಟ್ಟಿದ್ದಿರ್ಲಿ ಸೇರಿಕರ ಕಟ್ಟುಕೊರ್ಲೇ ಕಟ್ಟಿದ ಎಂತೆ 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 ಪಾಡ ಪಾಡ. ಸ್ವಾಮಿ ಉರಿಮಾನಿಗಳಿಗೆ ಚಂದ್ರೆ ಅಸ್ತಾಂಬುದಿಬೋದು ಸೂರ್ಯ ಉದಯ ಆಪನಂಚ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.